ಸೊಲ್ಮೆಲು ತುಳುವೆರ್ನ ಕುಟುಂಬ ವ್ಯವಸ್ಥೆ ಪನ್ಪಿನವು ಅವೊಂಜಿ ಸಾಂಸಾರಿಕ ಸಂವಿಧಾನ ಅಂದು ಪನೊಲಿ ಅಲ್ಪ ಪುಟ್ಟಾಯಿನ ಅಮ್ಮಗೆ ಒಂಜಿ ಜಬದಾರಿ ಇತ್ತನಂದಾಂಡ ಪೆದಿನ ಅಪ್ಪೆಗೊಂಜಿ ಜಬದಾರಿ ಉಂಡು ಐಡ್ದುಲ ಹೆಚ್ಚಿನ ಜಬದಾರಿ ಏರೆಗಿಂದು ಕೇಂಡ ತಮ್ಮಲೆಗೆ ಉಪ್ಪುನಂಚಿನ ಜಬದಾರಿ ಒಂಜಿ ಪೊಣ್ಣು ಬಾಲೆ ಆವಡು ಅತ್ತಂದಾಂಡ ಆಣು ಬಾಲೆ ಆವಡು ಇಡೀ ಕುಟುಂಬದ ವ್ಯವಸ್ಥೆಡು ಒಂಜಿ ತಮೇರಿಯಾದ ಉಂತು ನೂಂದು ಕೇಂಡ ಅವು ತಮ್ಮಲೆ ಆತ ಮಾತ್ರ ಅತ್ ನಮ್ಮ ತುಳುವೆರ್ನ ಬಂಧುತ್ವ ವ್ಯವಸ್ಥೆ ತುಳುವೆರ್ನ ಸಂಬಂಧದ ಕೂಡು ಕಟ್ಟದ ವ್ಯವಸ್ಥೆ ಕೂಡು ಕುಟುಂಬದ ವ್ಯವಸ್ಥೆಡು ತಮ್ಮಲೆನೇ ಆವಡುಂದುಚಿ ಅಲ್ಪ ಒಂಜಿ ತಾಂಗು ಬೊಕ್ಕ ತಮೇರಿ ಒಂಜಿ ಆಣಗಾವಡು ಪೊಣ್ಣಗಾವಡು ಜವನೆರೆಗಾವಡು ಕುಟುಂಬೋಗಾವಡು ಒರಿ ವ್ಯಕ್ತಿ ಆಯೆ ತಮ್ಮಲೆ ಆದ ಬುದ್ಧಿ ಪನ್ಪಿನಾಯೆ ದೈವದ ನುಡಿತ್ತ ಲೆಕ್ಕನೆ ಅಪ್ಪೆ ಆದ ಸಿರಿಮಿರಿ ಕೊರ್ಪೆ ಸಿರಿಮಿರೆ ಕೊರ್ಪೆ ತಮ್ಮಲೆ ಆದ ಬುದ್ಧಿ ಪನ್ಪಿನಂಚಿನ ಪಾತೆರದ ಲೆಕ್ಕ ಆ ತಾಂಗು ಬೊಕ್ಕ ತಮೇರಿ ಪನ್ಪಿನೆಕ್ ಬಾರಿ ಮಲ್ಲ ಅರ್ಥ ಉಂಟು ಅಪ್ಪೆನು ನಮ್ಮ ವರ್ಮ ತಿಂಗಳು ವರ್ಮ ದಿನ ವರ್ಮಗಳಿಗೆ ಆಲು ತುಂಬೊಂದು ಆ ಬಾಲೆನು ಪೆದುದು ಕರ್ಲ ಕಟ್ಟ ಕಡಿ ಬೊಕ್ಕ ತಾಂಗು ತರುವೆಲ್ಡು ತರ್ಕದು ತಟದು ಅಲ್ನ ತಿಗಲೆದ ಕೆಂಪು ನೆತ್ತೆರ್ನು ಬೊಲ್ದು ಮಲ್ತದು ಆಯನ ಲತ್ತು ಬಿಮ್ಮದ ಸೆಲಗು ಆ ಮಿರೆಪೇರದ ಮರೆನು ಮುಟ್ಟಾದು ಬಾಲೆನೊಂಜಿ ಆ ಮಲ್ಲೆ ಮಲ್ಪುನಂಚಿನ ಜಬದಾರಿ ಅವು ಆ ಪೆದ್ದಿನ ಅಪ್ಪೆಗು ಇತ್ತನಂದಾಂಡ ಅಮ್ಮೆ ಆಯಿನಾಯೆ ಆಯೆ ಪುಟ್ಟಾವುನು ಮಾತ್ರ ಅತ್ತು ಆ ಬಾಲೆನು ಆ ಬಲಪು ಬಾಲೆನು ಐತ ಪೂರ ಐಕ್ ವಿದ್ಯೆ ಕೊರ್ಪಿನ ಆವಡು ಐಕ್ ಬುದ್ಧಿ ಪನ್ಪಿನ ಆವಡು ಅವೆನು ತೂವನ್ನಾಡು ಐತ ಜಬದಾರಿನು ಅಮ್ಮೆದೆ ತೊಂಡೆ ಅಂಡ ಐತ ಆ ಎಡ್ಡೆ ಪಡಿಕೆದ ಪೊರ್ತುಡು ಅವೆನುಂಜಿ ನರಮಾನ್ಯ ಲೆಕ್ಕ ಮಲ್ಪು ನಾವು ಅತ್ತನ್ನಾಂಡ ತುಳುನಾಡುದ ಆ ಸಾಮಾಜಿಕ ವ್ಯವಸ್ಥೆಗೆ ಅವೆನು ಆ ಬಾಲೆನು ತಯಾರು ಮಲ್ಪುನಂಚಿನ ಜಬದಾರಿ ಐಕ್ ತತ್ತುಪೋಯಿನಲ್ಪ ಲೆತ್ತದು ಬುದ್ಧಿ ಪನೊಂದು ಐಕ್ ತಮೇರಿಯಾದ ಉಂತುನ ಜಬದಾರಿ ಅವು ತಮ್ಮಲೆಗೆ ಅತ್ತಂದಾಂಡ ಕುಟುಂಬದ ಹಿರಿಯರಿಗೆ ಅಂಚ ಆ ತಾಂಗು ಬೊಕ್ಕ ತಮೇರಿ ಪನ್ಪಿನವು ಆ ರಡ್ಡು ಶಬ್ದೊಲೆಡೆ ಇಡೀ ತುಳುವೆರ್ನ ಬದುಕು ದಿಂಜಿದುಂಡು ಇಡೀ ತುಳುವೆರ್ನ ಮನಸ್ಸು ದಿಂಜಿದುಂಡು ಆತ ಮಾತ್ರ ಆತ್ ನಮ್ಮ ಆ ಎರಿಯರ್ನ ಕಾಲೊಡ್ದುಂಚಿ ಇನಿ ಮುಟ್ಟಲ ಒಂಜಿ ರೀತಿದ ಸಾಂಸ್ಕೃತಿಕ ಚೌಕಟ್ಟು ಸಂಸ್ಕಾರ ತಿಕ್ಕದುಂಡ ಈ ತಾಂಗು ಬೊಕ್ಕ ತಮೇರಿಡ್ದು ಎಂದು ಪನ್ಪಿನವು ನಮ್ಮ ನೆಂಪುದಿ ಒಂದು ಇನಿತ್ತ ಪಟ್ಟಾಂಗದ ಕಟ್ಟೆಡು ಆ ಪಟ್ಟಾಂಗದ ಕಟ್ಟೆಗೊಂಜಿ ತಮೇರಿ ಆದ ಉಪ್ಪುನಂಚಿನ ಡಾಕ್ಟರ್ ವೈ.ಎನ್. ಶೆಟ್ರುಲ್ಲೆರು ಅಂಚೆನೆ ನಮ್ಮ ಗಟ್ಟಿ ಮುಟ್ಟುದ ಲಟ್ಟ ಜವನೆ ನವೀನ್ ಶೆಟ್ಟಿ ಎಡ್ಮೆ ಮಾರುಲ್ಲೆರು ನಿಕುಲು ಆ ಲೆಪ್ಪು ಕೊರ್ಪಿನಕಲು ಕೇನು ನಕಲು ನಿಕುಲು ಉಲ್ಲಾರು ಇನಿ ನಂಕ್ ಆ ತಾಂಗು ಬೊಕ್ಕ ತಮೇರಿದ ಅಗತ್ಯದಿಂಜ ಉಂಡು ಬಂದುಲೆ ಇನಿ ನಮ್ಮ ಆ ತಾಂಗು ತಮೇರಿ ದಾಂತೆ ನಮ ತಾದಿ ತತ್ತದು ಪೋಪಿನಂಚಿನ ಪೊರ್ತುಡು ಆ ತಾಂಗು ತಮೇರಿಗು ಎಂಚ ನಮ್ಮ ಬಿಲೆ ಕೊರುಡು ಅವೆನೆಂಚ ಬುಲೆಪಾವುಡು ಅವೆನೆಂಚ ದುಂಬುದ ನಮ್ಮ ಬದುಕಿಗೆ ಜೋಕುಲೆಗು ಎಂಚ ಕಟ್ಟಿಕೊರುಡು ಪನ್ಪಿನ ಪಟ್ಟಾಂಗನೇ ಇನಿತ್ತ ಪಟ್ಟಾಂಗ ತಾಂಗು ತಮೇರಿ. ಡಾಕ್ಟರ್ ತುಳು ಭಾಷೆದ ಕೆಲವು ಶಬ್ದಲು ಕರಿದು ಪೋಪಿನಂಚಿನ ಪೊರ್ತುಗು ನಮ್ಮ ಈ ತಾಂಗ್ ಬೊಕ್ಕ ತಮೇರಿ ಪನ್ಪುಣ ಒಂಜಿ ಹೊಸ ವಿಚಾರನು ಕಲ್ತದು ಎದುರುದೀತ ಈ ಪಂಡ್ಲೆಕ್ಕನೆ ಈ ಪೊಣ್ಣ ಜನ್ಮಡು ಅಮ್ಮೆ ಸುರುಟು ತಾಂಕುವೆಗೆ ಅಮ್ಮೆ ತಾಂಕಿನ ಹಿಡಿದು ಬೊಕ್ಕ ಅಲ್ಲಿ ಪ್ರಾಯ ಬತ್ತಿನ ಹಿಡಿದು ಬೊಕ್ಕ ಕಂಡನೆ ತಾಂಕುವೆಗೆ ಕಂಡನೆ ತಾಂಕಿನ ಹಿಡಿದು ಬೊಕ್ಕ ಅಲ್ಲಿ ಪರಬಾನಾಗ ಅಲ್ಲ ಮಗೆ ತಾಂಕುವೆ ಅವು ಅಲಗೆ ತಾಂಗಲ ತಮೇರಿಲ ಅಂಡ ಈ ಕೂಡು ಕುಟುಂಬಡು ತಮೇರಿ ಪನ್ಪುಣ ಪದ ಗಳಸುನು ಒಲ್ಪ ಬಂದಾಗ ತಮ್ಮಲೆ ತಮ್ಮಲೆ ತಮರಿಯಾದ ಉಂತುವೆ ಅಂತ ಪಂಡ ಈ ತಾಂಗ್ ಬಂದಾಗ ಒಂಜಿ ಆಧಾರ ತಮೇರಿ ಪನ್ಪುಣ ಒಂಜಿ ಪೋಷಕೆ ನಮ್ಮ
ಗಾರ್ಡಿಯನ್ ಒಂದು ಇಂಗ್ಲಿಷ್ ಭಾಷೆಡ್ ಬಂತೇರು ಪೇರೆಂಟ್ಸ್ ಪಕ್ಕ ಗಾರ್ಡಿಯನ್ ಒಂದು ಗಾರ್ಡಿಯನ್ ಕಾಪುನಾಯಿ ಅಯ್ಯ ಬುದ್ಧಿ ಪಂಡ್ ಅಲ್ಲಿಗೆ ತಾದಿ ಕುರುಪುನಾಯಿ ಎಂದು ಈ ತಾಂಗ್ ಪಕ್ಕ ತಮೇರಿ ಶಬ್ದದ ಅರ್ಥ ನಂಗೆ ತಿಕ್ಕೊಂಡು. ಹಲೋ ನಮಸ್ಕಾರ. ನಮಸ್ತೆ ಮುಜ್ಜನಕ್ಲ ಪಲ್ಲೆ ಇನಿ ತಾಂಗ್ ಬಂಡ ಅತ್ ಹೆಂಗಾತ ಗೊತ್ತುಜ್ಜಿ ತಾಂಗ್ ಬಂಡ ನಿಜವಾದಲ ದುಮ್ ಆಪೆಮ್ಮೆನೆ ಆದುಪ್ಪು ತಮೇರಿ ಬಂಟಿನ ತಮ್ಮಲೇನೆ ನಂಕ್ ದುಂಬು ಸಿರಿನ ಒಂಜಿ ಗಾದೆಡ್ಲ ಉಂಡು ದಾಲಜ್ಜಂದಿನೇಕ್ ಬೇಲಿದ ತೂನನಂಡಲ ಇದು ತಮ್ಮಲೆ ಬಂಪಿನ ತಮೇರಿ ಇಜ್ಜಿಯಿಂದ ಬನ್ನಗ ತಮೇರಿ ಇಜ್ಜಿಂದ ಬನ್ನಗ ಬೇಲಿದ ತೂನನಂಡಲ ದೆತ್ತದು ಹಲೋ ಇನಿ ದಾದಾತನ ಗೊತ್ತಂಡೆ ತಾಂಗ್ ಲಜ್ಜಿ ತಮೇರಿ ಲಜ್ಜಿ ಅದು ತಾಂಗ್ ಬಂದು ಬೇತೆ ಬೈಟೆ ಉಂಡು ಅತ್ತ ತಾಂಗ್ ಬಂಡ ಎಂಚಿನೆ ಗೊತ್ತನೆ ಎನ್ನ ಲೆಕ್ಕೊಡು ತಾಂಗ್ ಬಂಡ ಅಪ್ಪೆಮ್ಮೆನೆ ಅದುಪ್ಪು ಇರುತ್ತೆ ಒಂಜಿ ತೋಡು ಕಡಪುವಾರು ಅಂದ್ ತೋಡು ಕಡಪುನಾಗ ದುಂಬು ಇತ್ತದ ಕೈಸಾಂಗ್ ಉಂಡು ಇನ್ನ ಕೆಬಿಟ್ ಬೆಂಡಲೆ ಉಂಡತೆ ಅಂದ್ ಬೆಂಡಲೆಗೆ ಒಂಜಿ ಚೈನ್ ಲೆಕ್ಕ ಉಂಡ ಐಕ್ ತಾಂಗ್ ಅಂದ್ ಅವು ಬಕ್ಕ ಬತ್ತಿಂದ ಅದೇ ಗೊತ್ತುಂಡೆ ಈ ಕೆಬಿತ ಬೂರು ಮಲ್ಲೆ ಅನಗ ತಾಂಗ್ ಬತ್ತೀನಿ ಪಾಂಪು ತೂತು ಜರ ಇದು ತಾಂಗ್ ತೂತೆ ಪಾಂಪು ಪಾಂಪು ಪಾಂಪುಲ ತೂತೆ ತಾಂಗ್ಲ ತೂತೆ ಪಾಂಪುಗು ಮಿತ್ತಿಡ್ದು ಒಂಜಿ ಆಮೇಟ್ ಒಂಜಿ ಕೋಲು ಈ ಮೇಟ್ ಒಂಜಿ ಕೋಲು ಬೂಣ ಪಾಡ್ದು ಒಂಜಿ ಬಲ್ಲ ಒಂಜಿ ಕೋಲ ಕಟ್ಟುವೇರು ತಲಕೆನದೆಲ್ಲ ಕಟ್ಟುವೇರು ಅಂದ ಐಟ್ ನೇಲಿಂಡ ತಿತ್ತು ಬೂರು ಆಂಡ ಒಂಜಿ ನಂಗೆ ಇನಿ ಎಂಚಿನಾತನು ಗೊತ್ತುಂಡೆ ಇನಿ ಅವ್ರು ಅಡ್ಡಲ ತತ್ತದು ಪೋಯಿ ಲೆಕ್ಕನೆ ಆ ಒಂದುಂಡು ಅಂದ ಅಂದ ಇನ್ನಿತ ಜೋಕ್ಲೆಗೆ ಎಂಚಿನಾತನು ಗೊತ್ತಿಲ್ಲ ದುಂಬು ಜೋಕ್ಲೆನ್ ಅಜ್ಜಿಲ್ಲಾಡ್ ತಾಂಗ್ ಕೊಂದಿತ್ತೇರು ಒಂಜಿ ಮೈಟ್ ತಮ್ಮಲೆನ ಅಂದುಲ ಇತ್ತನು ಒಂಜಿ ಮೈಟ್ ಅಜ್ಜಿರ್ನ ಐಕ್ಲೆಗ ಬಲಲ ಇತ್ತನು ಇನಿ ಎಂಚಿನಾತನಿಗೆ ಎಂಡ ಇನಿ ಈ ಮೇಟ್ ಅಪ್ಪೆಮ್ಮನಲ್ಲ ಇಜ್ಜಿ ಆ ಮೇಟ್ ತಮ್ಮಲೆನಲ್ಲ ಇಜ್ಜಿ ಓವುಲ ಇಜ್ಜಂದೆ ಇನಿ ಕಡಿವಾಣ ಇಜ್ಜಂದಿನ ಕುದುರೆದಲ್ಲ ಕಾದು ಪೋಯ್ಲಕ ಆದು ಫೋನ್ ನಾಪುಣಿ ಇಂಕ ನನ್ನದ ಕಾಲಸ್ಥಿತಿ ತೋನಾಗ ಇನಿ ಪಾಂಪುಲಜ್ಜಿ ತಾಂಗಲ ಜತೆ ಈಚಪ್ಪ ಪಾಂಪು ಓಡೆ ವಾಡ್ನು ಭೂಮಿನ ಪುರ ಮಾರ್ದಾತನು ಓಡೆ ಪಾಂಪು ವಾಡ್ ನಮ್ಮ ಉಂದಾತನ್ ಪುರ ಸಂಕಾತನತೆ ಅತ್ತ ನಮ್ಮ ಇಲ್ಲಿಗೆ ಪಾಂಪು ವಾಡ್ನ ಪರಿಸ್ಥಿತಿ ವೈದನು ಸರಿ ಊರೆಲ್ಲ ನಮ್ಮ ಕಳೆ ಒಂದುಂಡ ಅಂಡ ಇಂಚಿನ ಗೊತ್ತುಂಡೆ ಇತ್ತದ ಪರಿಸ್ಥಿತಿ ತೂನ ನನ್ನ ಜೋಕುಲು ಮದ್ಮ್ಯಾತಿನಲ್ಲ ಭಯ ಪನ್ಪಿನ ಪರಿಸ್ಥಿತಿ ಬತ್ತು ಮುಟ್ಟಿಯರಮ್ಮ ದೇವಣ್ಣಾಕಲೆ ತಮೇರಿ ಇಜ್ಜಿತ್ತೆ ಈಚಪ್ಪ ತಮೇರಿಯೇ ಇಜ್ಜಿ ಇತ್ತದ ಎಂಚಿನ ಗೊತ್ತ ನೀನಿ ದಾರ ಮೈಪುನಕಲ್ಲ ತಮೇರಿನಿಕೇನು ಚೇರು ಅಪ್ಪೆಮ್ಮೆನೆ ಮೈತು ಗೊರ್ಪೇರು ಅತೆ ಅಂದ ಅತ್ತ ಅಪ್ಪೆಮ್ಮೆ ಮೈತು ಗೊರ್ಪಿನ ತಪ್ಪೊಂದು ಅನ್ಪುಜಿ ತಮೇರಿ ದಂಟುವೇರು ತಮೇರಿ ದಂಟುವೇರಿನಿ ತಮೇರಿನಿ ದಂಟದ ಆತು ಪೋತು ನನ್ನೊಂದೊಂದು ಕನಾಯರುಂಡತೆ ಇತೆ ಇರೆಗೆ ಏರು ತಮೇರಿ ಆದಿತ್ಯರಕ್ಕ ಎಂಕೆನ್ನ ತಮ್ಮಲೆ ಏರು ಒಂದು ಸುಂಕದಗಟ್ಟೆ ಸುಂದರ ಸುವರ್ಣೇರು ಅಂದೆ ಮದ್ಮೆಪುರ ಮಲ್ಪುನ ಗಾರೇನಾ ಆ ದಾರೆ ಮೈತಿದೀನಿ ಇನಿಕ್ಲೆ ಎಂಕ್ಲೆಗೆ ಇನಿ ಮುಟ್ಟಲಾರೆ ಅಂದೆ ಪೂರೆರೆಗ್ಲ ಎನ್ನ ಅಮ್ಮನ ಈತ್ ಮೆಗ್ದಿನ ಜೋಕ್ಲೆಗ್ಲ ಎನ್ನರ್ದು ಶುರುವಾಯಿನ ಮುರಣಿ ನವೆಂಬರ್ ಪೋಯಿನ ನವೆಂಬರ್ 26 ಮುಟ್ಟಲಾರೆ ದಾರೆ ಮೈದೀನಿ ಅವು ನಿಜವಾಯಿ ನಂಚಿನ ಒಂಜಿ ತಮೇರಿ ಇನಿಕಲ ಉಲ್ಲೇರಾರೆ ಎಂಕ್ಲೆ ತಮ್ಮಲೆ ಬಂಡ ಎಂಕುಲ ಆತ್ ಮರ್ಯಾದೆ ಗೊರ್ಪಾರೆ ಅತೆ ಎಂಕಲ ಅಪ್ಪೆಮ್ಮಗೆ ಮರ್ಯಾದೆ ಕೊರ್ಪನ ಆತೆ ಮರ್ಯಾದೆ ಎಂಕುಲು ತಮ್ಮಲೆ ಕೊರ್ಪ ದೈವದ ಕಲತಟ್ಟ ಆರೆ ಉಪ್ಪುನು ಸರಿ ಜಯಂತ ಅಂಚ ತಮೇರಿ ತತ್ತಿ ಪಣ್ಣು ಸಮ್ಮರ ಮೀರಿ ಕಜಿಪು ಒಂದು ಪ್ರಯೋಜನ ಬರಂದಿಗೆ ತುಳುತ್ತ ಒಂಜಿ ಗಾದೆನೆ ಆರೆ ಕಡೆ ಪಣ್ಲೆಕ್ಕ ಈ ಸಿರಿ ಕಾಂತು ಪೂಜನ ಆಗಲ್ನ ನ್ಯಾಯ ತೀರ್ಮಾನದ ಕಟ್ಟಿಡ ಅಲ್ಲಿಗೆ ಒಂದು ಮಲ್ಪೇರ ಅವಮಾನ ಮಲ್ಪೇರ ಅಲ್ಲಕ್ಕೊಂದು ಬರ್ಪೊಲ್ ಬತ್ತದು ತಮೇರಿ ಇಜ್ಜಿಂದಕ್ಕೆ ಆರು ಪಣ್ಲೆಕ್ಕನೆ ಆರು ಬೇರಿಡಿತ್ತನ ತೂನನ್ನು ಪಂಡು ಉಂದೆ ಎನ್ನ ತಮೇರಿ ಇದು ಉಂದೆ ಎನ್ನ ತಾಂಗ್ ಪನ್ಪಲ್ ಅಪಂಡ ಅದಕ್ಕೆ ತಮೇರಿ ಏರಿಕೆ ಅನ್ನಗ ಕುಮಾರನ್ ಮಗನ ತೋಜ ಅದು ಉಂದೆ ಎನ್ನದ ಉಂಬೆ ಎನ್ನ ತಮೇರಿ ಒಕ್ಕ ಒರಿದಿನೇ ಅನ್ ಬುಡ್ದು ಬೈದೆ ಅಂತ ಪಂದು ಪನ್ಪಲ್. ಹಲೋ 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 ನಮಸ್ಕಾರ. ನಮಸ್ಕಾರ. ಏನೊಂದು ಹರ್ಷ ಬಂದದೆ ಕುಡ್ಲಾರ್ದು ಬಾಚೇರ್ನು ಪಲ್ಲೆಣ್ಣ ಪನ್ಲೆ ಪನ್ಲೆ ಹಲೋ ಕೇನೊಂದುಲ್ಲೆ ಅವೇ ಇನೀತ ವಿಷಯ ತಾಂಗ್ ಬಕ್ಕ ತಮೇರಿ
ಇನಿ ತಾಂಗ್ ಬಕ್ಕ ತಾಮೇರಿ ಒಂಜಿ ಟೈಮ್ ಇಟ್ಟ ಎಂಚಿನ ಸಿರಿನ ನೆಟ್ ಬುರ ಚರಿತ್ರೆ ಇಡ್ಲ ಬುರ ಬರ್ಪುಂಡು ತಾಮೇರಿದ ವಿಷಯ ಐಟ್ಲ ನಮ್ಮ ಅಲಿಯಘಟ್ಟದಲ್ಲಿ ಬುರ ತಾಮೇರಿ ಬುರ ಪ್ರಾಮುಖ್ಯತೆ ಮಸ್ತ್ ಉಂಡು ಅಂಡ ಇತ್ತದ ಜನರೇಷನ್ ಇತ್ತು ಎಂಗಲ್ನ ಜನರೇಷನ್ ಹೆಚ್ಚಿನ ಕೆಲಿಗೆ ತಾಮೇರಿದ ಅರ್ಥ ಗೊತ್ತುಜ್ಜಿ ಪಕ್ಕ ಈ ವಿಷಯೋಡು ಮಾತ್ರ ನಿಕುಲು ಈ ತಾಂಗ್ ಬಕ್ಕ ತಾಮೇರಿದ ಬಗ್ಗೆ ಇಟ್ಟು ನನಲಾತ್ ಇತ್ತದ ಎಂಗಲ್ನ ಜನರೇಷನ್ ದಾಖಲೆಗೆ ನಿಕುಲು ತೆರಿಪಾದ ಹೊರಡು ಬಕ್ಕ ಯಾನ ತೆರಿನ ಮಟ್ಟದ ತಾಮೇರಿ ಬಂಡ ತುಳುನಾಡು ಅಲಿಯಘಟ್ಟದ ಕಲೆಗೆ ತಮ್ಮಲೆ ಎಂದು ಬಂತೀರಿ ತಾಂಗ್ ಬಂಪಿನ ಅರ್ಥದ ಇನಿ ನಿಕುಲು ಪನ್ನಗದ ಅಂದಾಜ ಅಂಡ ಅವು ಅಪ್ಪೆಮ್ಮೆ ಆದುಪ್ಪು ಬಂಡದ್ದು ಅಂಡ ನಮ್ಮ ಅಲಿಯಘಟ್ಟದ ಕಲೆಗೆ ತಾಮೇರಿ ಮುಖ್ಯ ಬಂಡದವೇ ಎಕಡಾರ ಒಂಜಿ ಏರ ಒಂಜಿ ಆಂತಿ ಬಂಡಿರತ್ತೆ ಸಿರಿನ ಗತಿ ಬರ್ಕೊಂಡು ಅಂದ ಅಂದ್ ಐಟ್ಲ ಅಂಜಿನಿ ತಾಮೇರಿದ ನಮ್ಮ ಎಂಚಿನ ಕಾಂತ ಪುಂಜಾಗ ಸಿರಿ ಬರ ಬಂಡದ್ದು ಭತ್ತ ಗಟ್ಟನಾಗ ಅಲ್ಪ ಬರ್ಕೊಂಡತ್ತೆ ಒಂಜಿ ಟಾಪಿಕ್ ನಿಕ್ಕ ತಮೀರಿ ಎಂದು ಬಂದು ಬಂದಾಗ ಅವಾಗ ಅವಳು ಆರು ಸಿರಿ ಬೋರ್ಡು ಬೇಲಿದ ತೂನೋನು ಗೊಲಂಬೂರ್ದ ದಂಡೆಂದೇನು ಕಾಣುತ್ತದೆ ತಮೀರಿ ಉಂಟವನು ಅವೇಡ್ದು ಬರ್ತ ಕೆಲವು ಪೂರ ವಜ್ರಬೋದಿಗೆದ ಕಂಬೋನು ತಮೀರಿಂದ ಬಂಪ ಅವನು ಐಕ್ ಒಯ್ಕ್ಲ ಬಗ್ಗಂಜಿನ ತುದು ಲಾಸ್ಟ್ ಗೆಂದ ತಾರದ ಮುದೇಲದು ಕುಮಾರನ ಡೆತ್ದು ಕಾಣುತ್ತದೆ ತಾಮೇರಿ ಉಂಟಾದ ಬರ್ತದೆ ಒಂದುವೇ ಇಂಕ ತಾಮೇರಿಯಿಂದ ಬಂದಾಗ ಅವೇ ಬಕ್ಕ ಇಂಕಲ ಇಲ್ಲಾಡ್ ಪನ್ಪೇರು ತಾಮೇರಿ ಬಂಡ ಪ್ರಾಮುಖ್ಯತೆವಾದ ಸುರುಕ್ಕು ತಾಮೇರಿ ಆದ ಪೊನ್ನಾಗ ನಮ್ಮ ಅಲಿಯಘಟ್ಟ ಸಮಾಜೋಡು ಬರ್ತೀನಿ ತಮ್ಮಲೆ ಅವೆಡ್ದು ಬಕ್ಕ ತಮ್ಮಲೆ ಇದ್ದಾಗಿನ ಕಾಲೋಡು ಪೊನ್ನಾಗ ತಗೆ ಇದ್ದಿನ ಮೆಗ್ಗೆ ಇತ್ತು ನಂಡಾಕುಲಿಗೆ ಬಕ್ಕ ಕುಲುಪುರ ಅಲಿಯಂತ್ರ ಇನ ಕಾಲೋಗು ಮಗೆ ಬಂತೇರು ಅಂಚ ಸರಿ ಅಣ್ಣ ತಾಂಗದ ದಲ ಕೇಂದ್ರ ಜುಮಾದಿನ ನುಡಿಕಟ್ಟು ನುಡಿ ಕೇಂದ್ರ ಜುಮಾದಿನ ನುಡಿಕಟ್ಟದ ನಾನು ಕೇಂದ್ರಜಿ ಬಟ್ ತಾಂಗ್ ಬಂಪಿನ ಒಂದು ಈ ಕೆಬಿತ ಬುರ ಉಂಡತ್ತೆ ಐಕ್ ಬುರ ಕೆಲವು ಪೊಂಜೋಲ್ ಬುರ ಯೂಸ್ ಮಾಡ್ತೀನಿ ಐಟೊಂದು ತಾಂಗ್ ಬಂದು ಬರ್ತದೆ ಐ ಮೀನ್ ನಾವು ಆಧಾರ ಆದುಪ್ಪೋಡು ಐತ ಅರ್ಥ ತುಳುಟ್ಟು ಆಲ ಪಾಂಪು ನೂಲ ಕೈಸ ಅಂಗಡಿ ಬತ್ತೀನಿ ಒಂಜಿ ಅದು ಬರ್ಬೋದು ಜುಮಾದಿನ ಅಂದ ಆಲ ಪಾಂಪು ನೂಲ ಕೈಸ ಅಂಗಡಿ ಜುಮಾದಿನ ನಾರಾಯಣ ದೇವಿರ ಜಪುಡಾವೀರ ಬಂದದ್ದು ಒಂಜಿ ಹೋಯ್ತ ಕೇಂದಿತ್ತೆ ಸರಿ ಸರಿ ಸೊಲ್ಮೇಲೆ ತೂಕ ಮಕ್ಕಳು ಐತ ಬಗ್ಗೆ ಮಾಹಿತಿ ಕೊರಪೇರು ಕೊಡಲ್ಲ ಸೊಲ್ಮೇಲೆ ಒಡೆಮುಟ್ಟ ಅಂದ್ ಪನ್ನಾಗ ಆನಿ ಕಡಲು ತುಲಿಪುನ ಪೊರ್ತುಡು ಮೂಲು ಕಡಲ್ಡು ಸ್ವರ್ಗದ ಸಂಪತ್ತು ಪುರ ಕಡಲ್ಡು ಪುನಾಗ ಅವಿನ ಮಿತ್ಯಂಚ ಕೊನಪಿನಿ ಎಂದು ಕೇಂಡ ತರೆಕುಜಲ್ದ ಕೈತಾಂಗ್ ಮಲ್ತದು ಕೊನೆಯರು ಪನ್ಪಿನಂಚಿನ ಪಾತೆರಲ್ಲ ಒಂಜಿ ಕಡೆ ಬರ್ಪುಡು ಅವನ ಪಂಡ ಡಾಕ್ಟರ್ ವೈಎನ್ ಶೆಟ್ಟಿ ಅವಿನ ಬಾರಿ ಪೊರ್ಲುಡೆ ಕಡೆ ಪಂಡೇರು ನಂಕ್ ಒಂಜಿ ಪೊಣ್ಣಾಗ ಮಾತ ಜನಪದ ಕಥೆಕ್ಲೆಡ್ ಬರ್ಪುಂಡು ಆಲು ಎಲ್ಲಿಡು ಅಪ್ಪೆಮ್ಮನೊಟ್ಟುಗು ಐಡ್ದು ಬೊಕ್ಕ ಕಂಡನೆ ನೊಟ್ಟುಗು ಐಡ್ದು ಬೊಕ್ಕ ಕಂಡನೆ ಕರಿ ಬೊಕ್ಕ ಜೋಕುಲ್ನ ಒಟ್ಟುಗು ಅಕಲೇ ತಾಂಗ್ ತಮೇರಿಡು ಈ ಪೊಣ್ಣಾಯಿನಾಲು ಉಂದಾವಡು ಎಕಡತೆ ಅಣ್ಣೆ ಫೋನ್ ಮಲ್ಪನಾಗಲ ಪಂಡೇರವು ಎಂಚಿನ ಅಂದು ಕೇಂಡ ಅಕಲೆಗ್ ತಮ್ಮಲೆ ಮುಖ್ಯ ತಮೇರಿ ಎಂಚಿನ ಅಂದು ಕೇಂಡ ತಮ್ಮಲೆ ನಮ್ಮ ತುಳುವ ಕಟ್ಟಡು ಬರ್ಪಿನ ತಮೇರಿಯಿಂದ ಪನ್ಪಿನೇ ತಮ್ಮಲೆನೆ ನಂಕಿನಿ ದೈವ ತಮೇರಿ ತಮ್ಮಲೆ ಆ ದೈವದ ಪ್ರತಿಯೊಂಜಿ ಕಟ್ಟಲ ನಂಗೆ ಅವು ತಮ್ಮಲೆ ಅದು ಬುದ್ಧಿಮಾನ ಒಂದುಂಟು ಪ್ರತಿಲ ನಮ್ಮ ಇಡೀ ಸಂಸ್ಕಾರ ನಂಗೆ ಕೊರ್ಪಿನಿ ತಮೇರಿ ಇಡೀ ಸಂಸ್ಕಾರ ಕೊರ್ಪಿನಿ ತಮೇರಿ ಎಕಡೆ ಆರು ಅಣ್ಣೆ ಪೊರ್ಲುಡು ಪಂಡೇರವಿನಿ ತಾಂಗದ ಅರ್ಥ ಎಂಚಿನ ಅದು ಪೂಂದು ಕೇಂಡ ಅಪ್ಪೆಮ್ಮೆ ಅದು ಪೂಂದ ಒಂದು ದೇಪನ್ನಾಗ ಪುಟ್ಟಿನ ಬಾಲೆಗೆ ಆಧಾರ ಉಪ್ಪುನೇ ಅಪ್ಪೆ ಬೊಕ್ಕ ಅಮ್ಮೆ ಐದು ಬೊಕ್ಕ ಪೂರ ಏರ್ಲ ದಾಂತಿನ ಪೊರ್ತುಡು ಬೊಕ್ಕ ಏರು ಆಧಾರ ಕೊರ್ಪೇರು ಆಯೆ ತಾಂಗ ಅಪ್ಪೆ ಏರು ಬುದ್ಧಿ ಪನ್ಪೇರು ಆಯೆ ತಮೇರಿ ಅಪ್ಪೆ ಅಂಚ ಸರಿ ಐಟು ಇತ್ತಾರು ತಮೇರಿದ ಬಗ್ಗೆ ನಮ್ಮ ಪಾತ್ರನಾಗ ಈಗ ಒಂಜಿ ಮರಿಯೊಲಗು ಗೋಡೆ ಒಂಜಿ ಒರ್ದುದುಂಡು ಅಡಿ ಮುದೇಲು ತತ್ತದುಂಡು ಊದು ಕೊರ್ಪುಂಡು ಅವಳ ಒಂಜಿ ಲೆಕ್ಕದ ತಾಂಗ್ ಒಂಜಿ ಬಾರೆ ಕೈಲ್ ಪಾಡ್ದು ನನ್ನ ಕೈಲು ಮಲ್ಲ ಕೂಡ್ಲೆಗೆ ಅವು ನನ್ನ ಬಗ್ಗುಂಡು ತುಂಡಾಪುಂಡು ಬಂದ ಐಕೊಂದು ಅವಳ ತಾಂಗ್ ಇರಕಡೆ ಪನ್ಲೆಕ್ಕನೆ ಒಂಜಿ ಸಂಖಗೆ ಅಂಚಿಂಚು ಪೋನಾಗ ಮೇಯ್ ವಾಯಲ್ದು ತಿರ್ತು ಬುರ್ರೆ ಬರ್ಲಿಂದ ಒಂಜಿ ತಾಂಗ್ ಈ ತಾಂಗ್ ಬಂದ್ಪುಣ ನಂಗೆ ಒಂಜಿ ಬದುಕುಗಳ ಆಧಾರ ಕೊರ್ಪುಣಂಚಿನ ಒಂಜಿ ತುಳು ಭಾಷೆ ವಿಶೇಷತೆ ಅಂತ ಕೇಂಡ ಇತ್ತೆ ಒರಿ ಒಂಜಿ ಪ್ರಾಯದಾರು ಒಂಜಿ ದಂಗಿಯರಿಂದ ಪಣ್ಣಾಲ ಒಂಚೂರ ತಾಂಗಲ ಅಂತ ತಾಂಗದ ಉಂತಾವನು ಅವೇನು ಹಲೋ ಸೊಲ್ಮೇಲು ವೇದ ಕಬಲ್ನೆ
ಎಂಕ ತಾಂಗ್ ತಮೇರು ಬಂಡ ಸುರು ನಿಜವಾದ ಈ ಪುದಾರ ದಾದ ಬಂಡದ ಗೊತ್ತಿಜ್ಜಾಂಡು ಇತ್ತ ನಿಖಿಲ್ ಒಂದು ಒಂಜಿ ಶಬ್ದಕ್ಕೆ ಐತೆ ಅರ್ಥ ಬಂದಾಗ ಮಾತ್ರ ಗೊತ್ತಾಂಡು ತಮ್ಮಲೆ ಪಂಡ ನಿಜವಾದ ಎಂಕ್ಲೆಗ್ ಏತ್ ತಮ್ಮಲೆ ಎಂಕುಲು ಮರ್ಯಾದೆ ಕೊರೊಂದಿತ್ತ ಪಂಡ ಇತ್ತ ಎಂಕಲ ಅಮ್ಮೆರ್ ಏತ್ ಜೋರಿತ್ತೇರು ಎಂಕುಲು ಉರಪಾಡು ಪೆಟ್ಟು ತಿಂತಿನಕುಲು ಆಂಡಲ ತಮ್ಮಲೆಗೆ ಮಸ್ತ್ ಪೋಡಿ ಒಂದಿತ್ತ ಎಂಕುಲು ಎಂಕಲ ಓ ಒಂದ್ ಮನ್ ಪಡಾಂಡಲ ಇತ್ತ ಅಮ್ಮೇರ್ ಪನೋಡು ತೆಚ್ಚ ಉಂಡತ್ ಎಂಕಲ ತಮ್ಮಲೆ ಪನ ಒಂತೀರು ಆರ್ನ ಅರವದಲ್ಲೂ ಅತಂದನ ಮರ್ಮಲಲ್ಲೂ ಪೋಡಿಯವ್ರ ಅಂಚನೆ ಏತು ಎಂಕ್ಲೆ ಓ ಬೇಲೆಗೆ ಎಂಕ್ಲ ಅಪ್ಪಗೆ ಎಲ್ಲಪ್ಪನಾಗ ಓ ಬೇಲೆಗೆ ಪೋಡಾಡಲ್ಲ ಇದು ಎಂಕಲ ಅಕ್ಕನಕ್ಲೆ ಮಕ್ಳೆ ಪುರ ಎಡೆ ಪೊಲೀಸ್ ಬೇಲೆ ಅವು ಪುರ ಬತ್ತಿತ್ತಂಡಲ್ಲ ಅಪ್ಪಗೆ ಒಂದೊಂದು ತಮ್ಮಲ್ಲ ಲವ್ ಪಡ್ಚಿ ಅವು ಅಂಚ ಮಲ್ಪೇರು ಇಂಚ ಮಲ್ಪೇರು ಅಂದ್ ಅಮ್ಮೆ ರಾವ್ ಪಣ್ಣಲ್ಲ ತಮ್ಮಲೆ ಪಡ್ಚಿ ಪಣ್ಣ ಅದೇಗ ಉಂಟು ಅಡೆಯ ಕಟಪ್ಪು ಓ ಮಾಡ್ಕೊಂಡಲ್ಲ ಅಪ್ಪಗ ಒಂಜಿ ತಮ್ಮಲ ಮಾಡ್ಕೊಂಡಲ್ಲ ಇತ್ತೆ ಮುಟ್ಟಲ್ಲ ಇಂಕ್ಲೆ ಇತ್ತೆಲ್ಲ ಉಳ್ಳೆ ತಮ್ಮಲರ್ಲು ಇತ್ತೆ ಮುಟ್ಟಲ್ಲ ಅಕ್ಲೆಗ ಕೊರಿಪಿನ ಮರ ನಿಜವಾದ ಎಂಕ್ಲು ಅಮ್ಮೆರೆಗೆ ಪೋಡಿ ಅಂದಿತ್ತನಲ್ಲ ಅಪ್ಪಗದ ಒಂಜಿ ಮರ್ಯಾದೆ ಬೇತಿನ ತಮ್ಮಲೆಗೆ ಬೇತೀನಿ ಏತು ಮಂತಂಡಲ್ಲ ಇತ್ತೆ ಪನ್ಪುನ ಇತ್ತೆ ಮೇರೆ ಕಡೆ ಮೇರೆ ಏನ್ ಶೆಟ್ ಪಂಡ್ಲೆಕ ಬಾರೆಗೆ ನಮ್ಮ ತಾಂಗಿ ಎಂಜ ಕೊರ್ಪ ಒಂಜಿ ಕೈಲ್ ಪಾಡ್ನಾಗ ಅವು ಎಂಚ ತಾಂಗುಂಡ ಐಕ ನಮ್ಮ ಇಂಜಿ ಒಂಜಿ ಊತ ಕೊರೋಡೈಕ್ ಆ ಕೈಲ್ ಪಾಡ್ನಾಗ ಉಂತ ಕೊರ್ಪ ಪನ್ ಪಾಪು ಪಾಪು ಪೋರ್ನಾಗ ದುಂಬ ಪಾಪು ಏತ್ತು ಸಪ್ರದ ಪಾಪು ಇತ್ತು ನೋಡ ದುಂಬದ ಪ್ರೈತ್ ಏತ್ನೋ ಪೋಡಿ ಅಂದೆ ಪೋಂದಿತ್ತೇರು ಇತ್ತ ನಮ್ಮ ಕೈ ಕೊಂಜಿ ಬಲ್ಲು ಕಟ್ಟದೊಂಜಿ ಬೇತಾಂಡಲ್ಲ ಎಂಚಿನಾಡಲ್ಲ ಒಂಜಿ ಕಟ್ಟದ ಇನ್ ಪತ್ತೊಂದು ಪೋಪಲ್ ಅಂತಿದ್ ನಾ ಒಂದು ನಮ್ಮ ಹಿರಿಯಕ್ಲು ಪರಬೇರು ಅಂಟ್ನಾಗ ಒಂಜಿ ಪುಲ್ಲಿನ ನಂಬೆ ಬಲಂಬೆ ಒಂಜಿ ಚೂರು ಅಂಚಿ ಪತ್ತೊಂದು ಪೊಂಬೆ ನಾನು ಪ್ರಾಯದಪ್ಪು ಒಂಜಿ ಅಕ್ಲೆಗ ಕೋಲ್ದ ತಾಂಗಾಡಲ್ಲ ಬೋಡು ನಮ್ಮ ಅಪ್ಪೆಮ್ಮ ನಮ್ಮನ್ನ ಎಂಚ ಒಂದು ಕೊನಪ್ಪೇರ ಅಂಚಿನ ತಮ್ಮಲೆರ್ಲ ನಮ್ಮನ್ನ ಒಂಚೂರು ಸರಿ ಟೆಕೊನ ಒಂದು ಇಟ್ಟೇರು ಅಪ್ಪಗ ಬಾಂಧವ್ಯ ಇತ್ತಂಡು ಇತ್ತ ನಿಜವಾದ ತಮ್ಮಲೆರ್ಲನ ಬಾಂಧವ್ಯ ಒಂಚೂರು ಯಾರ ಪನ್ಪದ್ ಇತ್ತ ಮಾತ್ರ ಬಂತನತ್ತೆ ಕೆಲವರಿಗೆ ಅಕ್ಲ ಒಂದು ವೇಜ್ಜಿ ಅಮ್ಮೆ ಎನ್ನ ಅಮ್ಮೆ ಪಂಡಣ್ಣಾಡು ಎನ್ನ ಅಪ್ಪೆ ಪಂಡಣ್ಣಾಡು ಆತ ಮಾತ್ರ ನಮ್ಮ ಒಂಜಿ ಕೂಡು ಕುಟುಂಬ ಇಜ್ಜಿ ಖಂಡಿತ ಖಂಡಿತ ಅಪ್ಪಗ ಅಪ್ಪೆ ಅಮ್ಮೆರ್ನ ಮೆಗ್ಗಿ ಅಂಚ ಕುಟುಂಬ ಇತ್ತದ ಆಯ್ತು ತಮ್ಮಲೆರ್ಲನ ಒಂಜಿ ಒಂದು ಕೂಡು ಒಂದಿತ್ತಂಡು ಇತ್ತೆ ಅಂಚತ್ತೆ ಇತ್ತೆ ನಮ್ಮ ಒಂಜಿ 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 ಕೂಡು ಸಂಸಾರ ಮಾತ್ರ ಅಪ್ಪೆ ಅಮ್ಮೆ ಜೋಕುಲು ಮಾತ್ರ ಬಂದಿರ ಸರಿ ಇತ್ತೆ ಇತ್ತೆ ವೇದಕ್ಕ ಪಂಡಿಲಕ್ಕ ಏರೆಗೆ ಏರ್ಲ ಪೋಡಿಜೇರು ವಿಷಯ ಇನ್ ದಾದ ಅಂತ ಕೇಂಡ ಪೋಡಿಗೆ ದಾಂತಿ ನಂಚಿನ ಬದುಕು ಇತ್ತೆ ಮಲ್ಲಕುಲ್ ಪೋಡಿ ಇತ್ತೆ ಎಲ್ಯ ಕಲೆಗೆ ಮಲ್ಲಕುಲ್ ಪೋಡಿ ನಂಚಿನ ಸ್ಥಿತಿ ಬೈದದ್ದು ದುಂಬು ಜೋಕುಲು ಮಲ್ಲಕಲ್ನ ಅಜ್ಜೇರು ಬತ್ತೇರುಂದಾಂಡ ಜೋಕುಲು ಬಲ್ತೊಂದಿತ್ತ ತಮ್ಮಲೆ ಬತ್ತೇರುಂದಾಂಡ ಬಲ್ತೊಂದಿತ್ತ ತಮ್ಮಲೆನ ಒಂಜಿ ತೆಮ್ಮಯಾವ ತಮ್ಮಲೆನ ಒಂಜಿ ತೆಮ್ಮಯಾವ ಬೊಕ್ಕ ಕಂಡನೆ ಬತ್ತೇರುಂದಾಂಡ ಬಿಡಿದಿ ಇಲ್ಲದ ಪೊಂಜೋಲು ಮಲ್ಲ ದೆಂಕುಲು ಒಂದಿತ್ತೇರು ಇಂಚಿನ ಪೂರ ಕಾಲ ಇತ್ತು ಇನಿ ಅಂಚತ್ತು ಇನಿ ದಾದಾತನೊಂದು ಕೇಂಡ ನೆಕ್ಕ ಪೂರೆಕ್ಕಲ ಕಾರಣ ದಾದ ಅಂತ ಪಣ್ಣಾಗ ಏಪ ನಮ್ಮ ಕೃಷಿ ಪ್ರಧಾನ ವ್ಯವಸ್ಥೆಡು ಆ ಗ್ರಾಮೀಣ ಸಾಂಪ್ರದಾಯಿಕ ವ್ಯವಸ್ಥೆಡು ಇತ್ತಿನಂಚಿನ ಕುಟುಂಬ ವ್ಯವಸ್ಥೆ ಚೆಲ್ಲಾ ಪಿಲ್ಯಾಣಿನಿ ಕುಟುಂಬ ವ್ಯವಸ್ಥೆ ಚೆಲ್ಲಾ ಪಿಲ್ಯಾಣ ಭೂಸುಧಾರಣೆ ಬತ್ತಿ ಬೊಕ್ಕ ಅಂತೂ ಮಲಮಲ್ಲ ಇಲ್ಲುಲು ಮಲಮಲ್ಲ ಕುಟುಂಬಲು ಪೂರ ಪುಡಾದ ಓಲೋಲಾದ ಚಿಪ್ಪುರು ಚೀರಾದ ಬೋಡು ಇಂಚಿನ ಸಂದರ್ಭಡು ದಾದಾಪುಣೊಂದು ಕೇಂಡ ಅಲ್ಪ ಇತ್ತಿನಂಚಿನ ದುಂಬಿತೆ ಅಳಿಯ ಸಂತಾನ ಕಟ್ಟು ಮಾತ್ರ ಅತ್ತು ಈ ಕೂಡು ಕುಟುಂಬದ ವ್ಯವಸ್ಥೆಡು ಅಲ್ಪವರಿ ಯಜಮಾನತ್ತೆ ತಮರಿ ಆದಿತ್ತೆ ಅವು ಇನಿ ಪೋನಗ ದಾದಾತಂಡು ತಾಂಗ್ ಕಡೀಂಡು ತಮೇರಿ ನೂರಿಂಡು ತಾಂಗ್ ಕಡಿವುನು ತಮೇರಿ ನೂರಿವುನು ಹಲೋ ಹಲೋ ನಮಸ್ತೆ ನಮಸ್ತೆ ಅಣ್ಣ ಏರಣ್ಣ ಯಾನು ಗೊತ್ತುರ್ದು ಪಲ್ಲೆ ತಾಂಗಂದು ಪಂಡ ಇಂಕ ನಂಕಲ್ ಪಲ್ಲೆಂಕಿ ತುಂಬನಾಗ ಪಲ್ಲೆಂಕಿ ತುಂಬುನೆ ಅಂತ ಬಂದು ಪಲ್ಲೆಂಕಿ ತಾಂಗುನೆ ಅನ್ನಂದು ಬೊಕ್ಕ ನಮ್ಮ ದುಂಬುರ್ದು ಎಂಜಿ ಪಾಸರಣ್ಣತ್ತೆ ನೂಲ ಕೈಸಂಜೆ ಪಾಲೆದ ಬಾಪು ತಾಂಗ್ ಬಂತು ನಮ್ಮ ಭೂತಾರ ಅಂದ್ರೆ ಬಾರಿ ದುಂಬುದ ಕಟ್ಟು ಖಂಡಿತ ತಮೇರಿ ಪಂಡ ನಮ್ಮ ಕಂಡಾಗ ಪುಣಿಕ್ಲ ತಮೇರಿನು ಅಂತೆ ಅಲ್ಲಣ್ಣ ಅಬ್ಬ ತಾಂಗನ್ನು ಪಂಡ ಅಂತಾನೆ ಬೊಕ್ಕ ನಮ್ಮ ಅಳಿಯ ಕಟ್ಟಿದು ತಮೇರಿ ತಮ್ಮಲೇನೆ ತಮ್ಮಲೆಗೆ ತಮೇರಿನು ಬಂತು ಆ ಪಂಡ ಅಪ್ಪೆಗೆ ಮಿಗಿಯಾದ ಬರ್ತದೆ ಪಲೆಗೆ ಬರ್ತದೆ ತಮೇರಿ ತಮ್ಮೆ ಅಂಚ ತಮೇರಿಗೆ ಅಂಚ ಅನ್ನಂಕಲ್ನ ದುರಿಯಾಕ್ಲು ಬಂತೇವೆ ದಾಯಗಾದು ಉಪ್ಪಣ್ಣ ದಾಯಗಾದು ಪಂಡ ಐತೆ ಇಲ್ಲಿ ಕಂಡಾಡ ಪುಣಿ ಎಂಚ ತಮೇರಿ ಪುಂಡ ನಮ್ಮನ್ನು ಪಿದಾಯಿ ಪಾಯರ ಬುಡಿಯರೆ ಕುಟುಂಬ ಕಟ್ಟದವಳ ಕುಟುಂಬದ ಎಂಚ ನೆನಪವನ್ನು ಅಧಿಕಾರ ಆರೆಗಿತ್ತು ತಮೇರಿ ಆಯನ ನಡೆ ಬೊಕ್ಕ ನುಡಿಕ್ ಒಂಜಿ ಆದಿರ್ಪುನಂಚಿನ ಕೆಲಸ ఆయన సరితాదిడి కొనుప్పినంచిన ಕೆಲಸ నాకు కండోగు పునిత్తనే అవు ఎడ్డే ఐకు ఉదారమే
ಆ ಕಂಡೋಗು ಪುಣಿಜ್ಜಿಂದ ಅಂಡ ಅಪೆದ ಕಂಡದ ಇಂಚಿ ಬರ್ಪೆ ನೀರ್ಲ ಡಾಕ್ಟರ್ ನೆಡ್ ದುಂಬಲ ಸುಮಾರು ಉತ್ತರ ಕೊಡ್ತೀರಿ ಹಾಗೆ ತಮ್ಮರಿ ಅದು ತಮ್ಮಲೇನೆ ಅಲ್ಪ ಇದು ದುಂಬು ಕಂಡೋಗು ತಿಮಾರ್ ಅಂತ ಹೊನಂದಿ ಕಂಡೋಗು ತಿಮಾರ್ ಅಂತ ಕುದಾರ್ ತಿಮಾರ್ಡ್ ಈಗ ತಮೇರಿ ಪನ್ಪುಣ ಒಂಜಿ ಪುಣಿ ಪನ್ನಾಗ ನೀರು ಅಂಚಿಂಚು ಪೋಂದು ಲೆಕ್ಕ ಬೊಕ್ಕ ಒಡಿಯವು ಒಂಜಿ ಹಿಡ್ದು ಒಂಜಕ್ಕೆ ಇದು ಅಂಚಿದ ಬೇತಗಳನ್ನ ಕಂಡತ್ತಂಡ ಒಂದು ನಮ್ಮ ಈ ತಮೇರಿ ಪನ್ಪುಣವು ನಮ್ಮ ತುಳುನಾಡ್ದು ಇತ್ತಾರು ಪಂಡೇರು ಹಳೆಯ ಸಂತಾನದ ಕಟ್ಟು ಮಂಡೇರು ಹಳೆಯ ಸಂತಾನದ ಕಟ್ಟು ಭೂತಾಳ ಪಂಡ್ಯರ್ದು ಬೊಕ್ಕ ಅವು ಕಟ್ಟಾದು ಬತ್ತಿನ ವಿನಃ ಐಡ್ದು ದುಂಬ ಅಪ್ಪೆ ಕಟ್ಟು ಅಪ್ಪೆ ಕಟ್ಟು ನಮ್ಮ ಮೂಲದ ಕಟ್ಟು ಅಪ್ಪೆ ಕಟ್ಟು ಇಂಚ ಬಂದಾಗ ಮಕ್ಕಳ ಕಟ್ಟತ್ತು ಅಪ್ಪೆನ ಕಟ್ಟು ಅಪ್ಪೆನ ಕಟ್ಟು ಬಂದಾಗ ಮಾತೃಮೂಲಿಯ ವ್ಯವಸ್ಥೆ ಅಲ್ಪ ಪೂರ್ಣ ಈ ಭೂಮಿ ಆಸ್ತಿದ ಪೂರ ಅಧಿಕಾರ ಅಲೆಗೆ ಇತ್ತು ಆಲು ಮಾತ್ರ ಅಲ್ಲ ಅಪ್ಪೆನ ಇಲ್ಲಡೆ ಇತ್ತಲ್ಲ ಮದಿಮೆ ಆಂಡಲ ಅಲ್ಲಿ ಅಪ್ಪೆನ ಇಲ್ಲಡೆ ಇತ್ತಲ್ಲ ಕಂಡನೆ ಬತ್ತದ ಪೋಪಿನ ಮಾತ್ರ ಪೊದ್ದೆರಡೆ ಪೋಪಿನಿ ತೆರೆದು ಪರೆಯ ಬೈಯಡು ಒಂಜಿ ತೂಟೆ ಪತ್ತೊಂದು ಈ ಬೆನ್ನಿದ ಬೇಲೆ ಮುಗಿನ ಹಿಡಿದು ಬೊಕ್ಕ ಆ ಪೊದ್ದೆರಡೆ ಪೋರ್ಪಿ ಇಲ್ಲಡೆ ಅವಳು ಪಲ್ದಿಡ ಪಂಡು ಬರ್ಪಿನಿ ನಾನು ಪೊದ್ದೆರಡೆ ಪೋದು ಬರ್ತೆ ಪೊದ್ದೆರಡೆ ಪೋದು ಬತ್ತದು ಮೂಲು ಕುಲ್ಲುದು ಆಯ್ ಜೋಕುಲು ಮಲ್ತದು ಅವಲೇ ಬುಡ್ದು ಪೋಪಿನಿ ಬುಡಜಿನ ಅವಲೇ ಇಪ್ಪೋಲ ಒಮ್ಮೆ ಬತ್ತು ಪೋಂದು ಇಪ್ಪುನು ಒಂದೆಟ್ಲ ನಮ್ಮ ಮದಿಮೆ ಆಯನ ಹಿಡಿದು ಬೊಕ್ಕ ಒಚ್ಚಿ ಕೊರ್ನಾಗ ಒಂಜಿ ಪಾತ್ರ ಇತ್ತು ಈ ಬತ್ತು ಪೋಂದು ಪೊಡು ನಿಗಲ್ನ ಕುಟುಂಬಲ ಬತ್ತು ಪೋಂದು ಇಪ್ಪೊಡು ಬಂದು ಅಕಲೆಗೆ ಒಂಜಿ ಅಂಚ ಬತ್ತು ಪೋಂದು ಇತ್ತಿನಾಯೆ ಈ ಜೋಕ್ಲೆನ ಅಪ್ಪೆ ತಾಂಕಿ ಉಳ್ಳಲ್ಲ ಅಕಲೆಗೆ ವಿದ್ಯೆ ಮಾತ ಕೊರಡು ಇತ್ತ ಆಣ್ ಜೋಕ್ಲಾಂಡ ವಿದ್ಯೆ ಕೊರಡು ಪೊಣ್ಣು ಬಾಲೆಯಂಡ ಅಲ್ಲೇನು ಕಾಪೋಡು ಅಲೆಗೆ ಬೋಡುತ್ತಿನ ವಿದ್ಯೆ ಗಿದ್ಯೆ ಕೊರನೆ ಹಿಡ್ದಿಲ್ಲ ಹೆಚ್ಚ ಅಲೆಗೆ ಪೊಣ್ಣ ಸಂತಾನನ ಕಾಪೋಡು ರಡ್ಡು ಕಾರಣ ಉಂಡು ಒಂಜಿ ಆ ಸಂಸಾರದ ಕೊಡಿಯವು ನಾನು ಅಪ್ಪೇರ್ದು ಬಕ್ಕ ಬರ್ಪುನ ಅಲ್ಲ ಅಲ್ಲ ಸಂಸಾರ ಅಂದು ಪೊಣ್ಣು ತಾದಿ ತಪ್ಪರ ಬಲ್ಲಿ ಪನ್ಪುಣ ಒಂಜಿ ಬಾರಿ ಸೂಕ್ಷ್ಮತೆಡ್ ಆಯ ಕಾತೊಂದುಪ್ಪೆ ಒಂದು ಆಯ ಪೂರ್ಣ ಅಧಿಕಾರ ಉಂಡು ದೇಪನ್ನಾಗ ಮದ್ಮೆದ ಪೊರ್ತುಡು ಈ ದೊಂಪ ಪಾಡ್ನಾಗ ಸುರೂತ ಮಡಲ್ ಪಾಡ್ನು ತಮ್ಮಲೆ ಅಲ್ಪೊಡ್ ಸುರು ಆಪುಂಡು ಇನಿ ನಮ್ಮ ಏನು ದೊಂಪ ಅಂದ್ ಪನ್ಪತ್ತ ಹೊಸತ್ತು ಮಾತ ಬೈದಿನ ಸಂಗೀತ ಹಿಂಗೀತ ದುಮ್ಮಲ ಇತ್ತು ನಾವು ದೊಂಪ ಪಾಡ್ದ ಇರ್ಬೇಕು ಪಾಡ್ದನ ಅನ್ಪುಣಂಜಿನ ವ್ಯವಸ್ಥೆ ಇತ್ತು ಅವು ಆರ್ಕೆಸ್ಟ್ರಾ ಇತ್ತ ಆಂಡ್ ಆ ದೊಂಪಗ ಸಮೇತ ಸುರೂತ ಮಡಲ್ ಪಾಡ್ನು ತಮ್ಮಲೆ ಪೊಣ್ಣನು ಮಿತ್ತು ಮಂಟಮೆಗಿಲ್ಲ ತೊಂದು ಬರ್ಪಿನಿ ತಮ್ಮಲೆ ಬುಡಿದಿಲ್ಲ ಈ ಅಧಿಕಾರ ಇತ್ತಂಡು ಮಕ್ಕಳ ಕಟ್ಟಿಲ್ಲ ಆ ತಮ್ಮಲನ ಅಧಿಕಾರ ಇತ್ತೆಲ್ಲ ಉಂಡು ಅವು ಈ ಮಕ್ಕಳ ಕಟ್ಟು ಹಳೆ ಕಟ್ಟಿಡ್ದು ಪಿದೈ ಪೋಂಡಲ್ಲ ಆ ಮಕ್ಕಳ ಕಟ್ಟಿಲ್ಲ ತಮ್ಮಲೇನೆ ಆ ಪೊಣ್ಣನ್ನು ದೆರ್ತೊಂದು ಬರೋಡು ಮಂಟಮೆಗೆ ಬತ್ತದು ಅಲೆನು ದಾನ ಮಲ್ಪೋಡು ಅಲೆ ಕನ್ಯಾದಾನ ಅಂತ ಮಲ್ಪೊಂಚಿನ ಅಧಿಕಾರ ಅಪ್ಪೆ ಅಮ್ಮೆ ಪಿರಾಡು ಉಂಟುಂಡು ಅವೇನೆ ನಮ್ಮ ತಾಂಗ್ ಉಂಟು ಈ ತಾಂಗ್ ಪಿರಾಡು ಉಂಟುಂಡು ತಮೇರಿ ಎದುರುಪೋದು ಆ ಬೇಲೆನು ಮಲ್ಪುಂಡು ಆ ತಾಂಗ್ ಮಲ್ಪುಣ ತಮೇರಿ ಈ ಕೂಡು ಕುಟುಂಬದ ಮಲ್ಲ ಶಬ್ದ ಪಲ್ಲೆಣ್ಣ ಹಲೋ ಹಲೋ ಪಲ್ಲೆ ಏರುಂದು ಮಣ್ಣು ಮಣ್ಣು ಮೂಜೆ ಹತ್ರ ತಮಿರಿನಕ್ಲು ಓಲೋಲಾತೀರಿ ಅತೆ ತಮಿರಿನಕ್ಲು ಬಂದು ಏರ್ ಮಾಡ್ತೀರಿ ಜಕ್ರೆಗೆ ದುಡ್ಡುದ ಆಶೆ ಅದು ತಮಿರಿಗೆ ಓಲೋಲಾತಂಡು ಈ ದುಡ್ಡು ಹತ್ರ ದಾನ ಮಾಡ್ತಾರಲ್ಲ ಆಪುಜಿ ನೆಗ್ಗೆ ಬಲೆ ಬಂದಿದ್ದ ಆಟ್ ಮೋಕೆಡುಪುವೆ ಇತ್ತೇರೆ ಇತ್ತೆ ನೆಗ್ಗೆ ಅಂತುಂಡೆ ಪಲೆಯಾಗ ಆಪುಜಿ ಪಲೆ ಅಂತುಂಡೆ ನೆಗ್ಗಿಯಾಗ ಆಪುಜಿ ಆ ಏಪ ಸೈಕೆ ಬಂಡಿಗೆ ಆಪುವೆ ಅಂದಪ್ಪ ಕಾಲಡೆ ಕಾಲಡೆಂಬುದು ಮುಟ್ಟುಂಡು ಒಂದು ಅಂಚೆ ಅದು ತಮಿರಿನಕ್ಕಳು ಒಲ್ಪ ಒಲ್ಪ ಪೋತೇರಿ ಇತ್ತೆ ಈರ್ನ ಅರ್ಥೋಡು ನಿಕಲ್ನ ಒಂಜಿ ವ್ಯವಸ್ಥೆ ತಾಂಗ್ ತಮೇರಿ ಎಂಚತ್ತಂದು ತಾಂಗ್ ಬಂಡತ್ತೆ ಎಂಚಿನ ಎಣ್ಣೆಗೆ ಒಲ್ಪಲ ಏರ್ಲ ನಮಸ್ಕಾರ ಅಂತ ಪಾತೇರ್ ನಕ್ಲು ಉಳ್ಳ್ಯಾರ ಅತೆ ಮಾಸ್ ನಕ್ಲು ಬತ್ತೆಂಡೆಲ್ಲ ಒದ್ದು ಹೋಗ್ತೇವೆ ಮಲ್ಪುವೆ ನಮಸ್ಕಾರ ಮಾಸ್ಟರ್ ಅಂತ ಪನ್ಪುಜೇರ ಇತ ಏರೆಲ್ಲ ಏರ್ ನಮ್ಮಜೇರಿ ಅತೆ ಮಾಸ್ ನಕುಲ್ ಅಂಚೆನೆ ಮಲ್ಪುಜೇರತ್ತೆ ಮಾತೇರ್ ನಕ್ಲು ಇದ್ದೇರತ್ತ ಮಾತೇರ್ ನಕ್ಲು ಆಚರಿತೆ ಅಂಚೆನೆ ಅತ್ತೆ
ಸರಿ ಸೊಲ್ಮೆಲು ತಮಿರಿನಕಲು ಒಲ್ಪ ಒಲ್ಪ ಆಗಿ ಈ ಗತಿ ಬರ್ರೆ ಕಾರಣ ಸೊಲ್ಮೆಲು ಒಟ್ಟು ಹಾಳಾಯಿನೇ ತಮೇರಿದಂತೆ ಸುಮನ ಪ್ರಸಾದ್ ತೋಂದುಲ್ಲೆ ರಂಚನೆ ಬಾಲು ವೇದ ಬಲ್ ತೋಂದುಲ್ಲೆರ್ ಜಿತೇಶ್ ಕವತಾರು ಸೊಲ್ಮೆಲ್ ಬನೊಂದುಲ್ಲೆರ್ ಅಂಚನೆ ಗುರುಪ್ರಸಾದ್ ಸಾಲಿಯನ್ರು ಸೊಲ್ಮೆಲ್ ಬನೊಂದುಲ್ಲೆರ್ ಜಯಪ್ರಸಾದ್ ಪೂಜಾರ್ಲು ಸೊಲ್ಮೆಲ್ ಬನೊಂದುಲ್ಲೆರ್ ಅಂಚನೆ ಗುರುಪ್ರಸಾದ್ ರಾವ್ ತೋಂದುಲ್ಲೆರ್ ಮಾತೆರೆಗ್ಲ ದಾದೊಂಡು ಕೇಂಡ ಇತ್ತೆ ಉಂದು ನಂಕ್ ಎಲ್ಲೆ ಶಬ್ದೋಲು ಒಂದು ನಮ್ಮ ಎನ್ನುದ ಅಂಡ ಇತ್ತೆ ತೂನಗ ಇಡೀ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಕೌಟುಂಬಿಕ ವ್ಯವಸ್ಥೆ ಒಟ್ಟು ಮನುಷ್ಯನ ಬುದ್ಧಿ ಹಾಡಾಚಿನೇ ಒಂದು ರಡ್ಡುದಂತೆ ಅದೇ ಮಾತಿರ ಅವತ್ತೆ ಗೊತ್ತಾಗ್ಬಿಡುತ್ತೆ ನಂಗೆ ಏತ್ ಲೆಪ್ಪು ಬರೋದುಂಡು ದಯಾಗಿ ಕೇಂಡ ಜನಕ್ಕುಲೆಗ್ ಸರಿ ಆವಡು ಪನ್ಪಿನ ಆಸೆ ಉಂಡು ಆಂಡ ದಾದ ಮಲ್ಪುನು ತಾಂಗ್ ತತ್ತದು ಪೋತುಂಡು ತಾಂಗ್ ತತ್ತಂಡ ಬೂರುನ್ ತೋಡುಗತ್ತಾ ಅಂಚಿನ ಪರಿಸ್ಥಿತಿ ನಂಗೆ ಬೈದನ್ ತಮ್ಮಲೆಗೆ ಮರ್ಯಾದೆ ಇಜ್ಜಾಂದಿನ ವ್ಯವಸ್ಥೆ ಆತಂದು ಒಂಜಿ ಆರು ಪಂಡ್ಲೆಕ್ಕನೆ ಭೂಮಿದ ಆಸ್ತಿ ಆಯನ ಇಲ್ಲಾಡ್ದು ಲಕೊಂದು ಪೋಯಿ ತನ್ನ ಕುಟುಂಬನು ತನ್ನ ಬುಡದಿ ಜೋಕಲ್ನ ಒಟ್ಟಿಗೂ ಉಪ್ಪರೆ ಶುರು ಮಲ್ತೆ ನಮ್ಮ ಮೂಲ ಕುಟುಂಬನು ಬುಡ್ದು ಪೋಯಿ ಬುಡ್ದು ಪೋನಾಗ ಮೂಲು ಅಕಲಿಗೆ ತಮೇರಿ ತತ್ತನ್ ಅಕುಲ ಅದಕ್ಕೆ ಅಕಲ್ನಾತಗೆ ಬದುಕೇರು ಆ ಬದುಕೊಂದು ಪೋಯಿನ ಹಿಡಿದ ಬಕ್ಕ ಈ ತಮ್ಮಲೆಗೆ ಹೆಚ್ಚ ಮರ್ಯಾದೆ ಕೊರ್ಜೇರು ನಿಜವಾದ ತಮ್ಮಲೆ ಮನ್ಪುಣಾಯಕು ಒಂಜಿ ಮರ್ಯಾದೆ ಕೊರ್ಪುಣಂಚಿನ ವ್ಯವಸ್ಥೆಲ ತತ್ತದು ತಮ್ಮಲೆಲ್ಲ ಅರ್ಪಣಲೆಕ್ಕ ತನ್ನ ಸ್ವಾರ್ಥಗೋಸ್ಕರ ತನ್ನ ಬದುಕನ್ನು ಕಟ್ಟರಿಗೋಸ್ಕರ ತನ್ನ ಬುಡದಿ ಜೋಕಲ್ನ ಪಾತೆರನ್ನು ಕೇಂದು ಆಯ ಪಿದೈ ಪೋಡೆ ಅಂಡು ಇತ ಹಳೆಯ ಸಂತಾನದ ಕಟ್ಟು ಬಂಪೇರಿ ಅಲ್ಪ ಪೂರಾ ಪಲಿ ಪೊಣ್ಣು ಸಂತಾನಗ ಮಾತ್ರ ಆಣಗ ಇಚ್ಚ ಆಯ ಜೀವ ಏಪು ಮುಟ್ಟ ಉಲ್ಲೆ ಆತ ಮಾತ್ರ ಐಡ್ದು ಪಕ್ಕ ದಾಲ ವ್ಯವಸ್ಥೆ ಇಜ್ಜಿ ಪನ್ಪುಣ ಕಾಪುನ ಬೇಲೆ ಮಾತ್ರ ಒಮ್ಮೆಗೆ ಮನಸ್ಸೊಲ ಪೊಗ್ಗುದು ಆ ಎಲ್ಲ ಪಿದೈಪೋಯಿ ಅಂಡ ಅವಳು ಅವೇನು ಮಾತ ಕಟ್ಟುದು ಉಂತಾದಿನೇ ನಮ್ಮ ಇಲ್ಲದ ಕುಟುಂಬದ ದೈವ ದೇಪನಂಗ ದೈವಗ ಮಲ್ಪುಣಂಚಿನ ಜವಾಬ್ದಾರಿ ಆಯನ ಮಿತ್ತುಂಡು ಆಯ ಈರು ದೈವಾರಾಧನದ ಕಡೆ ಪಾತ್ರೆ ಪಂಡಾಡದು ಅಪ್ಪಯಾದ ಮಿರ ಕೊರ್ದು ತಮ್ಮಲಾದ ಬುದ್ಧಿ ಕಂಡು ದೆರ್ತಗಾರದಂಟಂದಿ ಲೆಕ್ಕ ಬೀಸಿಕಾಯಿ ಕೊಲ್ಪಂದಿ ಲೆಕ್ಕ ಮಿತ್ತು ಕೊಲ್ಪಂದಿ ಲೆಕ್ಕ ತಿತ್ತಾರ ಅಂದು ಪನ್ಪುನಂಚಿನ ಒಂಜಿ ಪಾತ್ರ ನುಡಿ ಕಟ್ಟಡು ಒಂದೇಟು ಬರ್ಕೊಂಡು ಆ ಲೆಕ್ಕ ತೂನಗ ನವೀನಣ್ಣ ನಂಗೆ ಭೂತಾರಾಧನದ ಒಂಜಿ ವ್ಯವಸ್ಥೆ ಉಂಡತ್ತೆ ಇಡೀ ನಮ್ಮ ತುಳುನಾಡದ ಬಂಧುತ್ವ ವ್ಯವಸ್ಥೆಗೆ ಕುಟುಂಬ ವ್ಯವಸ್ಥೆಗೆ ತಮೇರಿಯವು ಖಂಡಿತ ದೈವಾರಾಧನೆ ಖಂಡಿತ ಹಲೋ ದೈವದ ಬಗ್ಗೆ ಮಾತಾಡ್ರ ಪಲ್ಲಣ್ಣ ಒಂದು ದಾರಿ ಬಂದ ಈ ನಮ್ಮ ಅಪ್ಪ ಕಲ್ಲುಟಿಗೆ ಕಾಜಿ ಕರಿಮನೆ ಬರೋ ಒಪ್ಪ ಇರುತ್ತೆ ಒಪ್ಪವಲ್ಲಿ ಒಂದು ದೈವಾರಾಧನೆದ ಕಲಾತ್ ಇನಿತ್ತ ವಿಷಯದಾದ ಕೇಂಡ ತಾಂಗ್ ಬೊಕ್ಕ ತಮೇರಿ ಇಂದು ನಮ್ಮ ತುಳುನಾಡದ ವ್ಯವಸ್ಥೆಡ್ ದೈವ ಪನ್ಪಿನವು ತುಳುವೆರೆಗೆ ಒಂಜಿ ತಮೇರಿಯಾದ ಉಪ್ಪು ನಂಚಿನ ಒಂಜಿ ಶಕ್ತಿ ಇಂದು ಪಣಿನೆಂಕುಲು ಎಂತ ಒಂಜಿ ಪ್ರಶ್ನೆ ಪ್ರಶ್ನೆ ಇದು ಕೇಂದ್ರ ಉತ್ತರ ಕೊರ್ಪೇರು ತುಕ ಕರಿಮಣಿಲ ಕಾಜಿಲ ಪನ್ಪೇರು ಕರಿಮಣಿಲ ಕಾಜಿಲ ಕೊರ್ಪಿನ ದೈವಗು ಮದಿಮೆ ಆತಡ ಅಲ್ಲ ಕಂಡನೆ ಇருந்து ಸುರುಟ್ ಕೇನುಳ್ಳಿ ಐದು ಬೊಕ್ಕ ಕೊರ್ಲೆ ಅವೇ ಉತ್ತರ ಅವೇ ಉತ್ತರ ಮದಿಮೆ ಆಯ್ಜಿಡ ಕರಿಮಣಿಲ ಕಾಜಿಲ ಕೊರ್ರೆ ಬಲ್ಲಿ ಪೂರ್ಣಿಮೆ ಕೆಕ್ಕಿಲಿಗೆ ಪಾಡು ಕೊರ್ಪುಣ ಮಲ್ಲತ್ತೆ ಎನ್ನ ಮುತ್ತೇಶನನ್ನು ವರಿತು ಕೊರ್ಲ ಅಂದು ಬಂದು ಕೊರ್ಪುಣ ಅಂಚಿನ ಪರಕ್ಕೆ ಅವು ಅವೇನು ಕೆಕ್ಕಿಲಿಗೆ ಪಾಡ್ದು ಅಲ್ಲಿಗೆ ಮದುವೆ ಹತ್ತಿನ ಬಂದ್ಪು ಲೆಕ್ಕ ಅವು ತೋಜಿದು ಬರ್ಪುಂಡು ಇನ್ನಿತ ದೈವಾರಾಧನ ಕೆಲವು ಅಡಿತತ್ತಿನ ಕೆಲವು ಭಾಗಲೇನು ಅದೊಂದು ಕೊರೊಳಿಯ ಅಂದು ಒಂದು ಪ್ರಶ್ನೆ ಅರೆಗೆಲ್ಲ ಒಂದು ರೀತಿ ಕೊರೊಳಿಯ ಬೊಡ್ಚ ಅನ್ಪುಣ ಅಂದು ಕೇಂದ್ರಗುಲ್ಲಡ ಅವನ್ ಕೊರಲೆ ಎಂದು ಪಂಪಿನಗುಲ್ಲ ಅಲ್ಲ ಕೆಕ್ಕಿಲಿಗೆ ಪಾಡುಲ್ಯ ಅಲ್ಲಿಗೆ ಮದುವೆ ಆಯ್ತನ ಅಲ್ಲ ಗಂಡನೇ ಇರು ನೀನು ಮತ್ತೆ ತಿರಿಯೊಂದೇ ಖಂಡಿತ ಪೂರ್ಣಿಮೆ ರಂಜನೆ ಉಮೇಶ್ ರೈಕಲ್ ತೋಂದುಲ್ಲೆರ್ ಶರಣ್ ಶೆಟ್ರ್ ಆಳ ಪಾಂಪು ನೂಲ ಕೈಸಾಂಗ್ ಕುಟುಂಬದ ಪಂಜುರ್ಲಿನ ನುಡಿ ಕಟ್ಟೆಡು ಬರ್ಪುಂಡು ಆನಗ ತಮ್ಮಲಾದ ಪೊಣ್ಣಗ ತಮ್ಮಿರಿಯಾದ ಮೂಕುದ ಮುತ್ತೇಸನ ಕಂಟೆಲ್ದ ಕರಿಯಾಣಿನ ಒರಿತು ಕೊರ್ನಾಯೇ ಬಂದು ಒಟ್ಟು ನಂಕ್ ಖುಷಿ ಆಪಿಂದ ಅದಕ್ಕೇಂಡ ತುಳುತ್ತ ಒಂಜಿ ಶಬ್ದೊಲೆಡಿ ಇತ್ತಿನಂಚಿನ ಆ ಶಕ್ತಿ ಉಂಡತೆ ಬೇತೆ ಒಯ್ಟಿಲ ತಿಕ್ಕಂದು ಮರಣಿ ಏ ಕೇಯಿ ತೂವರೆ ಒಂಜಿ ಜನ ಬತ್ತದ ಕೇಯಿ ಬುಲೇದನ ತೂವರೆ ಬನ್ನಾಗ ಪಂಡ್ ಇಜ್ಜಿ ಒಂದು ಇರ್ಪಡಕ್ಕೆ ಉಂಡು ಏತು ಪೊಲ್ಲುದ ಶಬ್ದ ಪನ್ನಾಗ ಆ ಇರ್ಪಡಕ್ಕೆ ಪನ್ಪಿನೆಕ್ ನಾವು ಗೆರೆಲ್ಲ ಕೇನ್ನಾಗ ಉಂದುದಾದ ಇರ್ಪಡಕ್ಕೆ ಎಂಚಿನ
ಅಂದ್ ಕೆಯಿ ಬುಲೇದಿಜಿ ಪನ್ನಾಗ ಕೆಯಿ ಇರ್ಪಡಕ್ಕೆ ಆತನಂದು ಪನ್ನಾಗ ಒಂಜಿ ಕೊರಲು ನುಂಗುದು ತಾಳರೆ ಆತಂದು ಬೊಕ್ಕೊಂಜಿ ಕೊರಲು ಅಡೇಗೆ ಕಾಯಿ ಕಟ್ಟದುಂಡು ಬೊಕ್ಕೊಂಜಿ ಕೊರಲು ಪಿಂಕ್ ದಿನಾತೆ ಇಂಚ ಈ ಮೂಜಿ ಐಟು ಒಂಜಿ ವ್ಯವಸ್ಥೆ ಬರ್ಪುಂಡು ಅವು ದಾದಾಪುಂಡು ಅವೇನು ವರಣೆ ಕೊಯ್ಯರೆ ಅಪ್ಪುಜಿ ಉನೇನು ಬುಲೆವಡು ಕಾಪುನಾಗ ಈ ಇರ್ಪಡಕ್ಕೆದ ಒಂದು ದಾದಾತ ನಾವು ಕದಪು ತಾಳ್ದು ಪೋಪುನು ಅಂಚ ಕೊಯ್ಯರೆ ಬತ್ತಿನ ಪನ್ಪಿನಿ ಉಂದೇನು ಒಂಚೂರು ಇರ್ಪಡಕ್ಕೆ ಉಂಡು ಮಾಸ್ಟ್ರೆ ಉಂದೇನು ಒಂತ ಎಂಜಿನ ಅವಡು ಒಂತ ದಿನ ಕಾಪುಲೆ ಬೊಕ್ಕ ಅವೇನು ಇತ್ತೆ ನನ ಪಿಂಕುನೇನು ಕಾಪೊಚ್ಚಿ ಕೊಯ್ಲೆ ಇಂಚ ಧ್ಯಾನವೇನು ದಾಯ ಪಂಡೆ ಅಂದು ಕೇಂಡ ತುಳುತ್ತ ಪ್ರತಿಯೊಂಜಿ ಶಬ್ದೋಲೆಡು ವಾವುಂಜಿ ಭಾಷೆಡು ದಾಂತಿನಂಚಿನ ಅರ್ತುಲೈಟು ನಮ್ಮ ತಿತ್ತ ತಾಂಗು ಪನ್ಪಿನೆಟ್ಟೆ ನಮ್ಮ ತೂಲೆ ನಮ್ಮ ತಾಂಗುನು ಬೇತೆ ಒಂಜಿ ಅಜ್ಜರೇನು ತಾಂಗುನು ಅರೆಗೆ ದಂಟೆ ತಾಂಗು ಪರತಡ್ಪೆಗೆ ಅಂಬಿದ ಬಲ ಪರಬೆರೆಗೆ ದಂಟೆದ ಬಲ ಅಂದು ಪನ್ಪಿನ ಉಂಡು ಪರಬೆರೆಗೆ ಪರ ಎರುಕ್ಕು ಬರೆತ್ತ ಪಜಿರು ಬೊಡ್ಚಿ ಪನ್ಪಿನ ಅಂತಿನ ಉಂಡು ಈ ರೀತಿ ಗಾದೆಲೆಡೆ ಅಲ್ಪ ತಾಂಗರೆ ಆಪುಜ ಅಲ್ಪ ತಾಂಗರೆ ಕಾಪುಜಿ ಎಂದು ತಾಂಗೂನು ಪಂಡ ಆದೆರ್ಪುನು ಒಂದು ಅರ್ಥ ಆದೆರ್ಪುನು ಒಂದು ಅರ್ಥ ಅಂಚೆನೆ ಒರಿಯನ ಬದುಕಿನ ಆದೆರ್ಪುನ ಒಂಜಿ ವ್ಯವಸ್ಥೆಗೆ ನಮ್ಮ ಕುಟುಂಬದ ತಾಂಗು ಎಂದು ಬಂತೀನಿ ಕೆಯಿ ಒಂದೊಂದು ಲೆಕ್ಕ ಒಂಜಿ ತಾಂಗ್ ಕಟ್ಟೊಂದಿತ್ತೆರು ಕೆಯಿ ಪುನಿಕ್ ಬುರ್ರೆ ಬಲ್ಲಿ ಬಂದು ಒಂಜಿ ತಾಂಗ್ ಕಟ್ಟೊಂದು ದಿನೋಲ ಪಾಪವೇರು ಅವು ಆ ಬಲ್ಲು ಕಟ್ಟದ ಬುಣ್ಣುಂಡ ಪಾಪವು ನಂಚಿನ ಒಂದು ತರಬೆಚ್ಚಜ್ಜಿ ಐಕ್ ಆಮೆ ಕೊಂಜಿ ಕೋಲು ಉರುವೇರು ಈಮೆ ಕೊಂಜಿ ಕೋಲು ಐಕ್ ಬೈತ ಬಲ್ಲ ಕತ್ತವದ ಬಲ್ಲ ಇಂಚ ಕಟ್ಟದು ಒಯ್ತು ಕಟ್ಟದ ಬುಣ್ಣುಂಡ ಬೊಕ್ಕ ಅವು ಪುನಿಕ್ ಬೂರುಜಿ ಇಜಿಂದ ಪುನಿಕ್ ಬೂರ್ನ ದಂಟದ ಕೈ ರುಂಬುಡು ಪೋಪುಡು ಅತ್ತದ ಕೆಲವರಿಗೆ ಪೋರೆ ಆಪುಜಿ ಪುನಿಕ್ ಬೂರ್ನ ಪುನಿಟ್ ಕೈನು ಕಡತೊಂದು ಪೋಪು ಜೇರು ದುಮ್ಮದಾಕಲು ಅವು ದೇವೇರು ಪನ್ಪಿನಂಚಿನ ಒಂಜಿ ಒಂದು ಆಯ್ತ ಕುಡೊಂಜಿ ಈತ ತಾಂಗೊಂಡು ಬನ್ನೆಕ್ ಮಲ್ಲ ತೊಡಂಕತನ ದೋಂಟಿನ ಅಲ್ಪಲ ತಾಂಗೊಂಡ್ರೆ ಆಪುಜಿ ತಾಂಗೊಂಡ್ರೆ ಆಪುಜಿ ಬಂಡ ಬೂರುಂದು ಅರ್ಥ ಐಕ್ ತಾಂಗರೆ ಆಪುಜಿ ಅವೇನು ತಾಂಗರೆ ಆಪುಜಿ ನಂಕ್ ಇತೆ ಡಾಕ್ಟರ್ ನಂಚಿನ ಜೀವೋನು ಒರಿಯಾಗ ಪತ್ತೊಂದು ಪೋಡುಂದಾಂಡ ಪಾಂಪುಡು ಪತ್ತೊಂದು ಪೋರೆ ಎನ್ನಂಚಿನ ಪತ್ತೊಂದು ಪೋಯಡ ಎಂಕವೇನು ತಾಂಗರೆ ಆಪುಜಿ ಯಾನ್ಲಾರ್ಲ ಒಟ್ಟು ಬೂರತಿತ್ತು ಬೂರ್ನ ಬೇರೋಡು ಆ ಪಂಡ ದೊಡಂಕಲಾಂಚೇನೆ ಉದ್ದದ ತೊಡಂಕಾಂಡ ಇರೆಗೆ ಈರಾವುಲು ಮಿತ್ತಿರದು ಬೊಂಡನ ತಾರಯ್ಯ ದೆಪ್ಪರೆ ಹತ್ರ ಕುಕ್ಕ ಪೆಜಕಯ್ಯ ದೆಪ್ಪರೆ ಇಂಚ ಉನ್ನಾನಾಗ ಇರೆಗೆ ಮುಲ್ತುರ್ದು ಆತು ಉದ್ದದೇನು ತಾಂಗರೆ ಆಪುಜಿ ಅವು ದಂಗಣಂದಾಂಡ ಬೂರುಡು ಬೊರ್ಚಿ ನಮ್ಮತ್ತೆ ಹೆಚ್ಚ ದೂರತೆ ಪೋಪಿನಿ ದುಮ್ಮುದ ತಂತಿಗಂಬೊಲೆ ಎಂತೂಲೆ ಆ ದುಮ್ಮುದ ತಂತಿಗಂಬೊಲೆಗೆ ಆಮೇಕ್ ವಯರ್ ಪೂರ ಪೋತುಂಡು ಈಮೇಕ್ ಇಂಚಿಡ್ದು ಒಂಜಿ ತಾಂಗ್ ಬಾಡುವೇರೈಕ್ ಸ್ಟೇ ವಯರ್ ಪೇರೈಕ್ ಇಂಗ್ಲಿಷ್ ಸ್ಟೇ ಬನ್ ಪೇರ್ ನೀರ್ನ ತಾರೆ ಬಗ್ಗುಂಡಲ್ಲ ಅವೇ ನಂಜಿ ಸರ್ಗೆ ಪಾಡ್ದು ಪುಲ್ಲಿತ ಮರಕ್ಕೆ ಅವು ಐಕ್ ತಾಂಗ್ ಅಂಚೆ ಒಟ್ಟುಗ ಆಧಾರ ಇದು ಒಂಜಿ ಕುಂಟಾಜಿದ್ರೆ ನಮ್ಮ ಬಲ್ಲು ಕಟ್ಟುವ ಜಂಗ ಕಟ್ಟುವ ಅವು ಮಾತೆಕ್ಕಲ ಒಂಜಿ ಅವು ತಾಂಗಿ ಇತ್ತ ಒಂಜಿ ಬಾಲೆನ್ ತುಂಬ್ಕೊಂಡು ನಾಡ ದುಮ್ಮು ಪೂರ ತೊಟಿಲಿತ್ತನ ದುಮ್ಮು ತೊಟಿಲಿಜ್ಜಿ ಆ ಪರಗುಂಟದ ತುತ್ತುನ ಕುಂಟುನು ಇಂಚ ಆಮೇಟಿ ಇಂಚ ನೆಲದ ಕಟ್ಟುನು ನೆಲ ಅದು ಕಟ್ಟದು ಐತ ನಡುಟ್ಟು ಬಾಲೆನ್ ದೀಪಿನಿ ಬಾರಿ ಶೋಕು ತುಂಕರೆ ಬಾರಿ ಲಾಯ್ಕ್ ತೊಟಿಲಿಡ್ದವು ಆತು ಪೊರ್ಲಾಪುಡು ಮುಟ್ಟೇಡು ಬೆಜಿಕೆರಾನಾಗ ಗೋಕುದ ಮರಕ್ ಕುಂಟು ಕಟ್ಟದು ಜಂಗ ಮಲ್ತದ ಐಟ್ ಬಾಲೆನ್ ಪಾಡ್ದು ಬೆಜಿಕೆರಾರ ಒಂದಿತ್ತೇವೆ ಪಂಡ ಪ್ರತಿ ಒಂಜಿಲ ಜಾಗ್ರತೆಗೆ ಬೋಡಾದ ಉಪ್ಪುನ ಅದೆರ್ಪರೆ ಬೋಡಾದ ಉಪ್ಪುನ ತಾಂಗ್ ಅದು ಖಂಡಿತ. ದಿನೇಶ್ ಬುನ್ನಾನ್ ಪೂಜಾರಿ ಎಡ್ಡೆ ವಿಚಾರ ಸೊಲ್ಮೇಲು ಜೈ ತುಳುನಾಡು ಪನ್ನೊಂದು ರಂಜನೆ ಜೈ ಶ್ರೀ ಶನೈ ಇತ್ತೆ ನಂಕದಾದ ತಾಂಗ್ ಬೋಡು ನಂಕದಾದ ಇನಿ ನಂಕದಾದ ತಾಂಗ್ ಎಂದು ಕೇಳ್ದ ಪರಬೇನ ಹೇಳ್ಬೇಕು ಜೋಕುಲೆ ತಾಂಗ್ ಇದ ಮುಟ್ಟ ಈರ ಅಗಲಗೆ ತಾಂಗ್ ಅಂದ್ ನನ ನಂಕ್ ದೋಂಕುಲೆ ತಾಂಗ್ ಜೋಕುಲು ತಾಂಗ್ ಬೊಕ್ಕ ಪರಬೇನಗ ಬುಡಿದಿ ತಾಂಗ್ ನಂಕ್ ಬುಡಿದಿನ ನಮ್ಮ ಉಂದಾನಗ ಯಪ್ಪ ಮದುವೆ ಸಾತ್ಗೆ ನಮ್ಮ ಅಲೆಗೆ ತಾಂಗ ಅಂಡ ನಂಕ್ ದುಮ್ಮುದ ಕುಲ್ಪುರ ಒಂತೆ ಒಂಜಿ 4 ವರ್ಷ 10 ವರ್ಷ ಮುಟ್ಟ ಅಕಲ್ನ ಮುಲಾಯಿಡ್ ಪ್ರಾಯದ ಅಂತರದಿ ಓದಿತ್ತಿನ ಐಕ್ಯನ ಅತೆ ಐಕ್ ಬೇತೆಲ್ಲ ಕಾರಣ ಉಂಡು ಒಂಜಿ ಆಯ ಪರಬ್ಯಾಂಡಲ ಅಂದ ಮುಟ್ಟ ಪೆರಿಗಿ ಪತ್ತೊಂದು ಅಲ್ಲಮನ ಒಂಜಿ ಆಯ್ಗ ಒಂಜಿ ಆಧಾರ ಅದು ಬೊಕ್ಕ ನೆರ್ಪಿನಲ ಉಂಡು ಅಡೆ ಪೋಡೈ ಇದೇ ಪೋಡ್ಚಿ ಪಂಡೈರೆ ಬಸರ್ತಾಪು ಏರ್ ಬೊಕ್ಕ ಪೂರ್ಣ ದೆರ್ಪುನಿಯರು ಅಕೇರಿ ಬೊಕ್ಕ ಕುಸಿವತ್ತಿಲಕ ನೆರ್ಪೇರು ದಾಗ ಇರೇ ತಾಂಗುನಿಯರು ಬೊಕ್ಕ ಬೂರಿ ಅಲ್ಡ ತಾಂಗುನಿಯರು ಬೂರಿನ ಅಂಚೆನೆ ಬುಡ್ತಿನ ಪಡೆದೆಲ್ಲ ತೂತೆ ನೂಕು ದಿನಗಳೆಲ್ಲ ದಾಯ ಬಂದಾಗ ಇಮೆ ಖಂಡನೆ ಐದು ಮಾತು ಬೆಟ್ಟು ಮಾಡ್ದೆ
ಆತ ಹಿಂಸೆ ಕೊಡ್ತೆ ಅಲ್ಲಿಗೆ ಆ ರೀತಿದ ಒಂದು ಉಪಡ್ ನಮ್ಮ ಒಂದು ತಪ್ಪನ್ನು ಬಿಡ್ಚಿ ತಾಂಗ್ ತಪ್ಪನ್ನು ಬಿಡ್ಚಿ ಇನಿ ತಾಂಗ್ ಬೊಕ್ಕ ತಮೇರಿಯಿಂದ ಪಂಡ ನಮ್ಮ ಇತ್ತೆ ನಂಕ ತುಲೆ ದೇವೇರಿಂದ ಪನ್ಪಿನಿ ಅನ್ ಪನ್ಪಿನಿ ದೇವೇರಿಂದ ಒಯ್ಟ ಒಂಜಿ ಅನ್ನ ಕೇಂದೆ ಅನ್ ಒಯ್ಟ ಒಂಜಿ ಓದುದೆ ಇತ್ತೆ ದೇವೇರು ಪನ್ಪಿನ ನಂಗೆ ತಾಂಗವು ಖಂಡಿತ ದೇವೇರು ಪನ್ಪಿನ ಉಂಡತ್ತ ತಾಂಗುಲ ಅಂದು ತಮೇರಿಲ ಅಂದು ದಾಯಕೇಂಡ ದೇವೇರೇನು ನಮ್ಮ ಆ ತಾಂಗಡು ಪತ್ತದ ನೇಳ್ಡ ನಮ್ಮ ತಿರ್ತು ಬುರುವ ಆ ದೇವೇರು ಪನ್ಪಿನೆತ್ತ ನಂಬಿಕೆದ ಪೋಡಿಗೆದ ಭಯತ್ತ ಭಕ್ತಿದ ಒಂಜಿ ತಾಂಗ್ ನಂಗೆ ಇತ್ತಿನೆಟ್ಟ ಹತ್ರ ನಂಗೆ ಬದುಕುಂಡು ಈ ನಂಡ ನಂಗೆ ಬದುಕು ಪೂಜಿ ಅತ್ತೆ ಇತ ಇವನು ದೈವ ಇತ ದೈವ ನಂಗೆ ಒಂಜಿ ಧೈರ್ಯದಾದ ಇಲ್ಲಡು ಒಂಜಿ ರಡ್ಡು ನಾಯಿಲಿತ್ತಂಡ ನಂಗೆ ಒಂಜಿ ರಾತ್ರಿ ಎರಡು ಕೊರಿತೊಂದು ಧೈರ್ಯ ಅವಳ ಒಂಜಿ ಕಾಪುನೆಕ್ ಒಂಜಿ ತಾಂಗ್ ಮೂಲೊಂಜಿ ಪ್ರಶ್ನೆವೇದೇನು ದಿನೇಶ್ ಬುನ್ನಾನ್ ಪೂಜಾರಿ ತಾಂಗ್ ಪದಕ್ಕೂ ಕುಡೊಂಜಿ ಶಬ್ದ ಫಲ್ಲ ಕುಡು ಆ ಪೂಜೆ ಎಂದು ಬಡ ಎತ್ತರದ ದೋಂಟಿ ಫಲ್ಲ ಕುಡುಗೆ ದೋಂಟಿನ ತಾಂಗೋ ನಾವು ಹೌದು ಯಾಕಂದ್ರೆ ಈರು ಪಣಿನೆತ್ತ ಅರ್ಥ ಅವು ತಾಂಗುನ ಅಂದ್ರೆ ಬ್ಯಾಲೆನ್ಸ್ ಮಲ್ಪುನ ಬ್ಯಾಲೆನ್ಸ್ ಮಲ್ಪುನೆಕ್ ತಾಂಗ್ ತಾಂಗರೆ ಆಪುಜಿ ಕೊಡಿ ಬೂರುಡು ಅಂದ್ರೆ ಅವೇ ತಾಂಗರೆ ಅವಿಂತುಲೆ ನಮ್ಮ ದುಮ್ಮುದಕ್ಕಲು ದಾಲಜ್ಜಿ ಅವು ತಾಂಗರೆ ಆಪುಜಿ ಅವು ಬೂರುಡು ಇಂಚ ಪನ್ಪೇರತೆ ಅವಿನ್ ತಾಂಗರೆ ಸಾಧ್ಯಜ್ಜಿ ಬೊಕ್ಕತೆ ಕಟ್ ಕೈತ ಕಟ್ಟ ದೆತ್ತದ ನಮ್ಮ ಮಂಡೇ ದೀಪ ಅವೇನಾಯೇ ಪಾರಾದ ಆ ಮದುಮಲ್ ಮಡಿಕೆದ ಮಿತ್ ಆಯನ ಮುಂಡಾಸದ ಅಡಿಗೆ ಅವು ಕುಲ್ಲೋಡು ಆಗ ಅವು ತಾಂಗರಾಜಿಂದ ಕೈತ ಕಟ್ಟ ತಿತ್ತು ಬರು ಕೈತ ಕಟ್ಟ ತುಂಬುನಲ ಒಂಜಿ ದುಮ್ಮುದಕಲ್ನ ಅವಿನ ಕಟ್ಟುನ ಹಿರಿತ ಕುಲು ಕೈ ಕಟ್ಟಿ ಎರಡು ಉಂಡತ್ತ ಬಾರು ಪೂರ ಕಂಡೋಡಾವು ಎತ್ ಶೋಕುಡು ಅವೇನು ಕೊರಲ್ಪುರ ಮೋನೆಡಾವ್ ತಿರ್ಕೈಡ್ ಇಂಚ ಕೊಣುದೈಕ್ ದೀಪಿನ ಪೊರ್ಲೆಂಚಿನ ಅಡಿಕ್ ಮದುಮಲ್ ಮೂಜಿ ಸೂಡಿನ ಮಡ್ತದ ಆ ಮದುಮಲ್ ಮಡಿಪುನ ಪೊರ್ಲೆಂಚಿನ ಛೆ ಅವಿನ ಪುರ ಎನ್ನು ನಗ ನಂಕಿತ್ತೆ ಮೇ ಇರ್ಮೇನಾಪುನು ದೇಪಂಡ ನಂತಿ ನೀ ಕೊಯ್ಪಿನ ಸೂಡಿ ನಂಕ ತಿಕ್ಕುಜಿ ಪೋಯ್ ವರ್ಷ ಯಾನು ಒಂಜಿ ಮುಡಿ ಕಂಡದ ಕೈ ಕೊಯ್ತೆ 15,000 ರೂಪಾಯಿ ಕೊಯ್ಯರೆ ಖರ್ಚಾತದ ಗೊತ್ತಾಣತ್ತ ಆಯ್ನ ಐಟ್ ನಂಗೆ ಯಾವ್ಜಿ ಅಂಚಾದ ನಮ್ಮ ಇನಿ ಮಿಷಿನ್ ಕೊಯ್ಪಿನಂಚಿನ ಸ್ಥಿತಿಗೆ ಬೈದ ಕೈತ ಸೂಡಿ ದಿಕ್ಕುಜಿ ಕೈ ತುಂಬರೇ ಇನಿ ಜನ ತಿಕ್ಕುಜಿ ಕೈ ತುಂಬುನವಲ್ದೆ 1,200 ರೂಪಾಯಿ ಕೇನ್ವೆ ಅವಲಾಯಿ ಬರ್ಪಿನಿ 7 ಗಂಟೆಗೆ 15 ಗಂಟೆಗೆ ಕೀನಿ ಕೈ ತುಂಬೋಡ ಅಂಟ ದುಮ್ಮ ಅಂಚತ್ತು ದುಂಬು ಒಂಜಿ ಗಟ್ಟಿಡು ಒಣಸು ಒಂಜಿ ಚಾ ಬೊಕ್ಕ ಒಂಜಿ 5 ರೂಪಾಯಿ ಇಂಚ ಕೊರ್ತುನು ಅಂಡ ಯಾನಕ್ಕೆ ಇನ್ನಿಪ್ಪುನಾಗ ಮಲ್ಲ ಕಾಸು ಬಂಡ 5 ರೂಪಾಯಿ ಇನ್ನ 2 ರೂಪಾಯಿ ಖರ್ಚು ಜಾಸ್ತಿ ಅಂದ ಇತ್ತೆ ನಂಗೆ ಇತ್ತೆ ತಾಂಗು ಬನ್ನ ಇರ್ನ ಕೃಷಿಗೆ ಮಾತ ಯಂತ್ರಲೆ ಮಷಿನ್ಲೆ ಅವಲ ತಾಂಗಿ ಸಾಧ್ಯನೇ ಇನಿ ಅವೇ ತಾಂಗ್ ದುಂಬು ತಮೇರಿ ದೊಡ್ಡ ತಮೇರಿ 5 ಮಿತ್ತ ತಮೇರಿ ದೊಡ್ಡೇ ತಮೇರಿ ಅಂತ ಪಂಡದ ಪೋದೆ ಕುಮೇರಿ ಉದಕ್ ಕಣಿಕೆ ಬುರ್ದಿನ ಕುಲ್ಬೋಡ್ತಿನ 10 ಜನ ಉಲ್ಲೇರು ಇತ್ತದ ಪರಿಸ್ಥಿತಿ ಅಂಚಾದ ದೊಡ್ಡನು ಏರು ತಮೇರಿಯಿಂದ ದೆತೊಂಡೆ ಅತ್ತಡ ಪೊಣ್ಣನ ಏರು ತಾಂಗಿಂದ ದೆತೊಂಡೆ ಆಯೆ ಪೋಯೆಂದು ಲೆಕ್ಕ ಅಂಚಿತ್ತಿನ ಪರಿಸ್ಥಿತಿ ನಮ್ಮ ತೂವೊಂದುಲ್ಲ ಅಂಚಾದ ನಮ್ಮ ಬಂಧುತ್ವ ವ್ಯವಸ್ಥೆಡು ಕುಟುಂಬ ವ್ಯವಸ್ಥೆಡು ಹೆಚ್ಚಿನ ನಂಗೆ ಎಂಕ ದಿಂಜ ಖುಷಿ ತೋಜು ನೆಂಜಿನಗಂಡ ಈ ಮಲಮಲ್ಲ ಗಡಿಪತ್ತಿನ ಹಾಕಲು ಮುಕ್ಕಾಲ್ ದಿನ ಹಾಕಲು ಆಕಲು ಪೋಯಿ ಬೊಕ್ಕ ಹಾಕಲೆ ಗಡಿ ಹಾಪಿನೆತ್ತ ತಮೇರಿ ಗಡಿ ಹಾಪಿನೆ ಕಾಯಿಗೆ ಏರು ಗಡಿ ಏರೆಗೆ ಗಡಿ ಐಟ್ ನಮ್ಮದು ಇಂಜ ಕಲ್ಪರೆ ಉಂಡು ಖಂಡಿತ ಆ ತಮೇರಿನೊಂಜಿ ದೆಪ್ಪು ನಂಚಿನ ಒಂಜಿ ಗುತ್ತಿನಾರು ಹತ್ತುಂದಾಂಡ ಗಡಿಪತ್ತಿನಾರು ತೀರ್ಪೋನಾಗ ಅರ್ನ ಕೈಡ್ದು ಬಲೆ ದೆಪ್ಪು ನಂಚಿನ ಬೊಕ್ಕ ಗಡಿ ದೆಪ್ಪು ನಂಚಿನ ಒಂಜಿ ಆ ಕ್ರಮಕ್ಕಲೇನು ಮತ್ತು ತುಡುಂದಾಂಡ ನಮ್ಮ ಒಂಜಿ ಮಣ್ಣದ ವ್ಯವಸ್ಥೆಡು ಈ ಕೃಷಿ ಮೂಲದ ವ್ಯವಸ್ಥೆಡು ಹತ್ತುಂದಾಂಡ ನಮ್ಮ ತುಳುನಾಡದ ವ್ಯವಸ್ಥೆಡು ಪರಂಪರೆಡು ಸಂಪ್ರದಾಯಡು ಎಂಚಿನ ಒಂಜಿ ಶ್ರೀಮಂತವಾಯಿನಂಚಿನ ಯೋಚನೆಲು ಇತ್ತುನಂದು ಕೇಂಡ ಐಕಿತ್ತಿನಂಚಿನ ಭಯ ಅವೇನು ಕುಟುಂಬಕ್ಕೆ ತಮ್ಮಲ ತಮೆರಿಯಾಂಡ ಈ ಗಡಿಪತ್ತಿನ ಊರಿಗೆ ತಮೇರಿ ಅರಸು ಮಾಗಣೆಗೆ ತಮೇರಿ ಅಂಚಿನ ಜವಾಬ್ದಾರಿ ನಗಲು ನೋಡು ಅಂಚೆನೆ ದೈವಲ ಅಂಚೆನೆ ಆ ದೈವದ ಇಡೀ ಊರಿಗೂ ಆ ದೈವ ತಮೇರಿ ಹಾಕೊಂಡು ಅದೇ ದೈವ ತಮೇರಿ ಹಾಕೊಂಡು ದೈವಗೂ ಪೋಡಿದು ಆ ದೈವಗ ದೀಪಿಂದಾಗಿ ದೈವದ ಮಿತ್ತು ದೀದು ಬಿಡ್ಪಿನಿ ಎಂಚಿನ ಅವು ಆಯ್ತು ಓನಾಡು ಆಲ್ತುವನಡು ಪಂಡದೀಪನಮ್ಮ ಅಂಚೆನೆ ಇಲ್ಲಡು ಒಂಜಿ ದಾದ ಅಂಡಲ ಗಾಲಾಟೆ ಆಣಂದಾಂಡ ಅಕಲೆಗೆ ಮನಸ್ತಾಪ ಬತ್ತಂದಾಂಡ ಪೆಟ್ಟುಪುಡೆ ಆಣಂದಾಂಡ ಆವು ಮಾಂಬತ್ತಂಡ ಪನ್ಕ ತಮ್ಮಲೆಡ ಪನ್ಕ ಆ ಇತ್ಯರ್ಥ ಮಲ್ಪುನು ಕೋರ್ಟು ಪೋತುಜಿ ಅತ್ತಂದಾಂಡ ಅಕಲು ಒಯ್ಕಲ ಕೇಸ್ ಮಲ್ಪರೆ ಪೊಲೀಸ್ ಸ್ಟೇಷನ್ ಪೋತು ಜೇರು ದುಂಬು ತಮ್ಮಲೆ ಅವೇನು ಇತ್ಯರ್ಥ ಮಲ್ತೊಂದಿತ್ತೆ ತಮ್ಮಲ ಇತ್ಯರ್ಥ ಅಮ್ಮೆತ್ತು ತಮ್ಮಲ ಇತ್ಯರ್ಥ ಮಲ್ತೊಂದಿತ್ತೆ ಇಂಚಿತ್ತಿನ ವ್ಯವಸ್ಥೆದ ಆ ಒಂಜಿ ಪೊರ್ಲುಂಡತ್ತ ಇನಿಕ್ಕಲ ಕೆಲವು ಇಲ್ಲಲೇಡು ಉಂಡು ಇಜ್ಜಿಂದ ಮನ್ಪುಜಾನ ಕೆಲವು ಗುತ್ತುಲೇಡು ಉಂಡು ಕೆಲವು ಊರುಲೇಡು ಉಂಡು ಆಂಡ
ಅವೇನು ಅರ್ಥ ನಮ್ಮ ಮಲ್ತೋ ನೋಡು ಆ ತಾಂಗ್ ಬೊಕ್ಕ ತಮೇರಿದ ಅರ್ಥ ಮಲ್ತೊಂದು ಐತ ಪ್ರಯೋಜನದಾದ ಇತ್ತೆ ತಮ್ಮಲೇನೆ ಪೋಡಿ ದಾಯ ಪೋಡಿ ಅನ್ನುವನ್ನಾಗ ಆಯರ್ದ ಅನುಕೂಲ 60 ಆತೆ ಆಯನ ದೊಡ್ಡದ ಬಲ ಉಮೇನು ಅಂತ ನಿತ್ರಾಣ ಆಪುಂಡ ಯಾನ ಒಂಜಿ 10-30 ವರ್ಷದ ಪಿರಾಡು ಒಂಜಿ ಮಲ್ಲ ಮಡಸ್ಥಾನದ ಒಂಜಿ ಇಲ್ಲಡೆಗೆ ಪೋಯ ಒಂಜಿ ತಲವಾಡ್ದ ಇಲ್ಲಾಡ್ ಅವಳು ಆ 60 ಕಡ್ಲ ಪಂಡ ತುಲೆ ತಮ್ಮರಡ ಒಂಜಿ ವಿಚಾರನು ಪಂಡ್ ಅವನೊಂಜಿ ನಮ್ಮ ದಾದ ಮಲ್ಪುನು ತೂಕ ಅಂದ್ಮಂಡೆ ಇಜ್ಜಿಜ್ಜಿ ಅವು ಎಂಕಲೆಗೆ ತಮ್ಮಲನ ಎದುರು ಅಂತರಗಿಜ್ಜಿ ಮಂಡೆ ಎಂಕಲೆಗೆ ಆಯ ಮದೆಟ್ ಉಂತು ಎನ್ನ ಪಿರಾಡ್ ಬತ್ತು ಉಂತದೆ ಈರೆ ಪಂಡ್ಲೆ ಎಂಕಲೆಗೆ ತಮ್ಮಲನ ಎದುರು ಉಂತು ಲೆಕ್ಕ ಇಜ್ಜಿ ಎಂಕಲ್ನ ಕಟ್ಟು ಮನ್ಬೆ ಅವು ತರವಾಡ್ದ ಇಲ್ಲ ಬಾರಿ ಮಲ್ಲ ಅವನೊಂಜಿ ನಾಗಮಂಡಲ ನಡ್ತದೆ ಅಪಗ ಬತ್ತಿನಂಚಿನ ಒಂಜಿ ಒಂದೇನು ಸರಿ ಮಲ್ಪರಿಗೋಸ್ಕರ ನಿಗುಲು ತಮ್ಮಲಡೆ ಪಂದು ಆ ವಿಚಾರನ ಒಂದು ಮಲ್ಪಲೆ ಇಜ್ಜಿಜ್ಜಿ ಅವು ಎಂಕಲೆಗೆ ತಮ್ಮಲನ ಎದುರು ಉಂತು ಲೆಕ್ಕ ಅಜ್ಜಿ ಅಪಗದ ಎಂಕ ನೆನಪಾಪುನಿದ್ದೆ ಇನಿ ತಮ್ಮಲೇನ ಬೊಕ್ಕ ಇನಿತ್ತ ತಮ್ಮಲೆಲ್ಲದಾದ ಅಂದ್ ಕೇಂಡ ಆ ಗೌರವನು ಉರಿತೊಂದು ಪೋತು ಜೇರ್ ಕೆಲವೇರು ಅಂಚಾದಲ ಉಂದಾಪುಂಡು ಬೊಕ್ಕ ಹಿಡ್ದುಲ ಮಲ್ಲ ಪೆಟ್ಟು ಎಂಚಿನ ಅಂದ್ ಕೇಂಡ 60 ಕಾಸು 60 ಪಿದಾಯಿ ಊರು ಪೋದು ಕಾಸಾಂಡ ಆಯ್ ತಮ್ಮಲೇನಿಗೆ ಪೂಜೆ ಕಾಸುಗೆ ಪರೆ ಬಿಡು ಪೂಜಿ ಇಡೀ ನಮ್ಮ ವ್ಯವಸ್ಥೆನ ಹಾಳು ಮಲ್ಪುನೆ ಕುರುಡು ಕಾಂಚಾಣ ಐಕೆ ಬೇಂದ್ರೆ ಪಂತಿನ ಪೊಕ್ಕಡತ್ತು ಅಂಚಾದು ತಮೇರಿನ ಪೊಲ್ದಿನೇ ಈ ಕಾಸು ಇನಿ ಕಾಸು ದಾಯಪನ್ನಾಗ ದುಂಬು ಕಾಸುಗೆ ಬೆಲೆ ಕಡಿಮೆ ಆಯನ ಹಿರಿತನಗೂ ಬೆಲೆ ಇತ್ತದು ಗೌರವಗೂ ಬೆಲೆ ಇತ್ತದು ಕನ್ನಡ ಒಂಜಿ ಪಾತ್ರ ಉಂಟು ದುಡ್ಡೇ ದೊಡ್ಡಪ್ಪ ಅಂದ ಇತ್ತೆ ದುಡ್ಡೇ ಅಪ್ಪ ದೊಡ್ಡಪ್ಪ ಪೋತು ನಾವು ದುಡ್ಡೇ ಅಪ್ಪ ಆತನು ಆ ದುಡ್ಡೇ ಅಪ್ಪ ಯಾಪಾಂಡು ಇಮೆ ಅಮ್ಮೆದಾಂತಿನಂಚಿನ ಪರಿಸ್ಥಿತಿ ಇಮೆಗೆ ಬೈದು ನೀನು ఆయన ఎంఎస్ రైకుల్ వారి పేరు తాంగ తమిరి గట్టి ఎత్తి సంసార నెమ్మదిడెత్తనది ಖಂಡಿತ ಒಲ್ಪ ತಾಂಗ ತಮೇರಿ ಗಟ್ಟಿ ಉಂಡು ವಾ ಊರುಡು ದೈವದೇವೇರ್ನ ಕಾರಣಿಕಗೂ ಬೆಲೆ ಕೊರೊಂದುಲ್ಲೇರಿ ದೈವದೇವರಿಗೆ ಬೋಲ್ ಬೆಲೆ ಕೊರೊಂದುಲ್ಲೇರಿ ಆ ಊರು ಎಡ್ಡೆ ಹಾಪುಡು ಇತನ ಒಂಜಿ ಸೋಮವಾರದಾನಿ ಆ ಗ್ರಾಮಡು ಒಂಜಿ ಈಶ್ವರ ದೇವರು ಇತ್ತನಂದಾಂಡ ಅಡೆ ಪೋದು ಒಂಜಿ ರುದ್ರಾಭಿಷೇಕನ ಅತ್ರ ಒಂಜಿ ಪೂಜೆನ ಅತ್ರ ಒಂಜಿ ಪೋದು ಒಂಜಿ ಕೈ ಮುಗಿದು ಬರ್ಪಿನಂಚಿನ ಒಂಜಿ ಭಯ ಉಂಡತ್ತ ಅವು ಉಪ್ಪೊಡು ಈ ಧಾರ್ಮಿಕ ವ್ಯವಸ್ಥೆಡು ಅವು ಉಪ್ಪೊಡು ಐತ ಬದಲಿಗೆ ಇಮೇಗ ದೇವೇರ್ನ ಪೋಡಿಗೆಲ ಅಜ್ಜಿ ದೈವಲ ಪೋಡಿಗೆಲ ಅಜ್ಜಿ ತಮ್ಮಲೆನ ಪೋಡಿಗೆಲ ಅಜ್ಜಿ ಅಮ್ಮೇರ್ನ ಪೋಡಿಗೆಲ ಇಜ್ಜಿ ಒಂಜಿ ಪೊಣ್ಣಗೆ ಪನ್ಪಿನಿ ಆ ಪೊಣ್ಣು ಓಡೆ ಪೋಪೋಲು ಅಲ್ಪ ಪೋಪೋಲು ಏತ್ ಪೊರ್ತು ಬರ್ಪೋಲು ಪನ್ಪಿನೇನು ಕೇನು ನಾಯನೇ ಇಲ್ಲಾಡಿ ಇಜ್ಜಿ ಇಂದಾಂಡ ಅಲ್ಪದ ವ್ಯವಸ್ಥೆ ಎಂಚಿನ ಆಪುಡು ಅಂಚಿನ ವ್ಯವಸ್ಥೆ ಇನಿ ಪರ ಆ ಪರೊಟ್ಟು ತಾಂಗಡು ಪರಲ ಉಂಡು ಮತ್ತೆ ತಾಂಗದ ಉಲಾಯಿ ಪರ ಉಂಡು ಕುಡಂಜಿ ಬಹುಶಃ ಎಕಡಂಜಿ ನಮ್ಮ ಪನ್ಯಕ್ಕೆ ಕಾರಣ ಎತ್ತೋ ಜನ ಇತ್ತದ ಜವಣಿಯರಿಂದ ಅತಂಡ ಜವಂದಿನಕುಲು ಎಂಚನರು ಅಕುಲ್ದಲ್ಲ ಕಲ್ದು ಜೇರು ಅಕುಲು ಹಳ್ಳಿದ ಅಕುಲು ಅಂಚೆನದ ಅವೆಲ್ಲ ಒಂಚೂರು ಸಸಾರ ಮಾಲ್ಪರ್ಲ ಯಾವ ಎಂಕಲ್ಲ ಕಾಸುಂಡು ಕಲ್ತದ ವಿದ್ಯೆ ಉಂಡು ಪೂರ ಪನ್ಪುಣ ಖಾಲಿ ಓದುದು ಬರೆಪ್ಪುನ ಮಾತ್ರ ವಿದ್ಯಾರ್ಥಿ ಒಂಜಿ ಮಣ್ಣುಡು ಕರ ಮಲ್ಪುನಲ ಒಂಜಿ ಮಲ್ಲ ಅವು ನಿಜವಾದ ಏತ್ ಅವೇನು ಏತ್ ಅವೇನು ಮಲ್ಪಡು ಅವೇನು ಎಂಚ ಕನಿಪಡು ಅವೆಂಚ ಗಟ್ಟಿ ಆವಡು ಪನ್ಪುಣಾನೇ ಮಲ್ಲ ವಿದ್ಯೆ ಒಂಜಿ ಕೃಷಿ ಬದುಕಡು ಮತ್ತ ಕೃಷಿಕರನಗಳು ಇತ್ತೆ ಒಂಜಿ ಬಿತ್ತು ಏಪ ಪಾಂಡ ಅವು ಕೊಡಿಯುಂಡು ಏತ್ ದಿನ ಆ ನೇಜಿಗೆ ಆವಡು ಎಂಚ ನಡಡು ಏತ್ ಸಾಲು ದಪ್ಪಡು ಎಂಚ ನೀರು ಉಂತಾವಡು ಒಂದು ಮಾತ ಒಂಜಿ ವಿದ್ಯೆ ಅತ್ತ ಹಿರಿಯರ್ ನಗಲಿಗೂ ಓದು ಬರ ಇಜ್ಜಿಡ್ಲ ಆ ವಿದ್ಯೆ ಇತ್ತು ನಮ್ಮ ಅಂಚಾದಾಕಲೇನು ವಿದ್ಯಾವಂತರಿಂದ ಪನೋಡು ನಮ್ಮನ್ ಮಾತ ಶಿಕ್ಷಿತರು ಮನೋಡು ಶಿಕ್ಷಣ ಕಲ್ದಿನಗಳು ಡಿಗ್ರಿ ಸರ್ಟಿಫಿಕೇಟ್ ಮಾತ್ರ ಅಂದ ಅಂಚ ಇತ ಆರು ಪನ್ನಗ ನಂಕ್ ಮೇಯ್ ಇರ್ಮೇನ ಹಾಕೊಂಡು ಒಂಜಿ ಬಿತ್ತದೀದು ಐಕ್ ಅಂಬಿ ನೀರು ಕೊರ್ದು ಅವು ಅಣಿಲೆದರಿದು ಅವೇನು ಬಿತ್ತುನು ಅವು ಸುಗ್ಗಿದೆಕ್ ಬೇತೆ ಕೊಳಕೆಗೆ ಬೇತೆ ಎಣೆಲಿಗೆ ಬೇತೆ ಆ ರೀತಿದ ಒಂಜಿ ನೆಟ್ಟು ಒರಿ ಪನೆಪಾಡು ನಂಚಿನ ಒಂಜಿ ಕೃಷಿಕೆ ತಾರೆಗೆ ಪೋಪಿನಂಚಿನ ಒಂಜಿ ಬರೇ ಬಜಿ ರಡ್ಡು ಕೈತಲೆಟ್ಟಿಲ್ಲ ಕಾರ್ತಲೆಟ್ಟಿಲ್ಲ ಮಣಿಪುದ ರಡ್ಡು ತುಂಡು ಬಲ್ಲಡು ಆ ಬಾನದ ಉದಕ್ ಸಿರಿಕ್ ಮಿತಾರ್ದು ಐಡ್ದು ಕಲಿದೆಪ್ಪು ನಾವಡು ತಾರೈ ಬೊಂಡದೆಪ್ಪು ನಾಡ ಆ ಬೇಲೆನ ಮಲ್ಪುವೆ ನಾಂಡ ವಿದ್ಯೆ ವಿದ್ಯೆ ಆಯ್ನ ತಾಂಗದ ಕತೆದಾದವು
ಆಯ್ಗೊಂಜಿ ಆಯ್ ಎಂಜಿನ ತಾಂಗಂದಕೇಂಡ ಆಯ್ಕ್ ಮಿತ್ತು ಪೋಡುಂದಾಂಡೆ ಮೂಜಿ ಸರ್ತಿ ಇಂಚ ಮುಗಿವೆ ಅವು ಆಯ್ಗ ದೇವೇರನ ತಾಂಗ್ ಯಾನಿಯನ್ನ ಕೆಲಸೋಗೋ ಮಿತ್ತು ಪೋಂದುಲ್ಲೆ ಇರ್ ಕಾಪುಲೆ ಎಂದು ಆ ತಾಂಗದ ಪೋಡಿಗೆ ಇನಿಜ್ಜಿ ದುಂಬು ಓಲ ಒಂಜಿ ಪರವರು ಪೋನಗ ಮದ್ಮೆ ಮಸಿರಾದ ಪೋನಗ ಎಂಚಲ ಉಂಡುದೆ ಪರವರು ಪೋನಗ ಆಯ್ ಪಿದಾಡ್ದು ಪೂರ ತಯಾರು ಆಯ್ ಬೊಕ್ಕ ಇಲ್ಲಡ್ ಮಾತ ದುಃಖದೆತ್ತೊಂದುಲ್ಲೇರು ಕನ್ನಡ ನೀರು ಜತ್ತೊಂದು ಮಾತೇರ್ನಲ್ಲ ಆಯ್ ಪರವರು ಪೋಪೆ ಬೊಂಬೈ ಪೋನಗದ ಸುರು ಬೊಂಬೈ ಪೋನಗದ ಒಂಜಿ ಕತೆ ಎಂಚಿನ ಅಂದ್ಕಂಡ ಸೈತಿ ಇಲ್ಲಡ್ ಬಿಲ್ತಿಲಕ ಅಂಚ ಒಂದಿತ್ತಡು ಅಲ್ಪ ದೈವದ ಎದುರಿಡ್ಬೋದು ಉತಿ ಸಾತ್ಗ ಇಲ್ಲದ ತಮ್ಮಲೆ ಬರ್ಪೆ ಅತ್ತಂದಾಂಡ ಅಮ್ಮೆ ಬರ್ಪೆ ಅತ್ರ ಅಜ್ಜಿ ಬರ್ಪೆ ಆ ಹಿರಿಯರೇನು ಮುಂತಾದು ಆ ದೈವಗು ಪಂಡೊಂದು ಆಯ್ಕೆ ಒಂಜಿ ಗಂಧ ಪಾಡ್ದು ಗಂಧ ಕೊರ್ದು ಆಯನ ಮುಂಡೋ ಪಾಡ್ದು ಆಯ್ ಮಾತ ಮೂಲು ಹಿರಿಯರ್ನ ಕಾರು ಪತದು ಪರವರು ಪೋಪಿನ ಕಣ್ಣನ ಬಿಡಿದು ಒಟ್ಟು ಪೋಪಿರಂದಾಂಡ ಇರುವೆಲ್ಲ ಕಾರು ಪತದು ದೈವ ಕೈ ಮುಗಿದು ಪೋನ ಪನ್ಪೆ ಭೂತ ಮಲ್ತಿನೆತ್ತ ಪ್ರಸಾದ ಕಡಪುಡ್ಲೆ ಕಾಕಜಿಡು ಇಂಚ ಒಂದು ಎಂಕಲ್ನ ಇಲ್ಲಡಿ ಆನ ತೂತಿನಂಚಿನ ಊರು ಬಿಡ್ದು ಪರ ಊರು ಪೋಪಿನ ಬರ್ತು ಈ ಬೇರೆ ಪೋಡು ಈ ಬೇರೆ ಪೋದು ಈ ಆಯನ ಕಾಪಾಡು ಈ ಆಯಗ ದೇವಪುಂಜನ ಕತೆ ಇಟ್ಲ ಬರ್ಪುಂಡ ಲಡಾಯ್ದ ಕಲಕ್ ದೇವಪುಂಜನ ಕಡಪುಡ್ನಾಗ ನಮ್ಮಲ್ಲೇ ನಿನ್ನೊಟ್ಟು ಕೊಂಚ ಮಲ್ಲ ಶಕ್ತಿನ ಕಡಪುಡುವೆ ಪ್ರತಿ ಒಂದು ಕೋಟಿ ಚೆನ್ನೈರು ಅಂಕದ ಕಲಕ್ ಜಪ್ಪುನಾಗಲ ಬೆಮ್ಮೆರೆ ನೆನಪು ಮಲ್ಪುನ ನಮ್ಮ ತುಪ್ಪ ಬೇರೆ ದೇವಣ್ಣ ಬಳ್ಳಾಳ್ರು ಅಕೇರಿಗ ಕಲ್ನ ದಂಡದ ಕಲಕ್ ಜಪ್ಪ ತಾಂಗಲ ಅಂದು ತಮೇರಿಲ ದೈವ ಪನ್ಪಿನ ತಾಂಗಲ ಅಂದು ತಮೇರಿಲ ಅಂದ್ ಅಂಚಿತ್ತಿನ ಒಂಜಿ ವ್ಯವಸ್ಥೆ ನಮ್ಮಡ ಇತ್ತಂಡು ಅವು ಭಾರಿ ಶ್ರೀಮಂತವಾಯಿನಂಚಿನ ವ್ಯವಸ್ಥೆ ಈ ಮನಸ್ಸನ್ನು ಕಂಟ್ರೋಲ್ ಮಲ್ಪರೆ ಏರೆಗ್ಲ ಆಯ ಏರು ಮನಸ್ಸನ್ನ ಆಯ ಕಂಟ್ರೋಲ್ ಮಲ್ಪುವೆಗೆ ಆಯಡ್ದು ಬಿತ್ತು ಮಲ್ಲ ಜನಜ್ಜಿ ಕಂಟ್ರೋಲರ್ ಇಜ್ಜಿ ಒಂದು ಆಯನ ಮನಸ್ಸನ್ನ ಆಯ ಕಂಟ್ರೋಲ್ ಮಲ್ಪರೆ ಆಯ್ಜಿಂದಾಂಡ ಆಯಡ ಅವು ಸಾಮರ್ಥ್ಯ ಇಜ್ಜಿಂದ ಅರ್ಥ ಅತ್ತೆ ಇದು ಎತ್ತು ಮಲ್ಲ ಕಲೆಕ್ಟರ್ ಆದುಪ್ಪು ಬಡ್ಡ ಎತ್ತು ಮಲ್ಲ SP ಆದುಪ್ಪು ಬಡ್ಡ ಎತ್ತು ಮಲ್ಲ ಮಿನಿಸ್ಟರ್ ಆದುಪ್ಪು ಆಂಡ ಆಯನ ಮನಸ್ಸನ್ನು ಕಂಟ್ರೋಲ್ ಮಲ್ಪುನಂಚಿನ ಶಕ್ತಿನಿ ಏರು ಕೊರ್ಪಿನಿ ಎಂದುಕೇಂಡ ಆ ತಮೇರಿ ಕೊರ್ಪಿನಿ ಮಿತ್ತುದ ತಮೇರಿ ಕೊರ್ಪಿ ನಾವು ಆ ಮಿತ್ತುದ ತಮೇರಿದ ಬಲ ಇಜ್ಜಿಂದಾಂಡಿ ಬ್ಯಾಮೂಲ್ ತಾಂಗಿಜ್ಜಿ ಭೂಮಿಡು ತಾಂಗಿಜ್ಜಿ ಡಾಕ್ಟ್ರೆ ನಮ್ಮ ಅಕೇರಿ ಬರೋಂದುಲ್ಲ ಬಾರಿ ಎಡ್ಡ ರೀತಿಯ ವಿಷಯ ಇನಿ ಮಲ್ತೊಂದುಲ್ಲ ನಂಗೆ ನೀವು ಓವು ಬೋಡುತ್ತೀರ ಒಂದು ಡಾಕ್ಟ್ರ್ ಕೊಡ್ತೀನಿ ಅಂಚಿನ ವಿಷಯ ಡಾಕ್ಟ್ರೇ ಕೊಡ್ತಿನ ವಿಷಯ ದಾಯಗಿಂದು ಕೇಂಡ ಇನಿ ನಮ್ಮ ಐಟ್ ಪಾತಿರುವ ನೆಟ್ಟು ಪಾತಿರುವ ದೈವಾರಾಧನೆದ ಬಗ್ಗೆ ಪಾತಿರುವ ಅವು ಹಾಳಾತನು ಪನ್ಪ ಭೂಮಿ ಹಾಳಾತನು ಪನ್ಪ ಪೂರೆತ್ತ ಮೂಲ ಓಲುಂಡು ಈ ತಾಂಗ ತಮೇರಿ ಉಂಡು ಪನ್ಪಿನೇ ನಮ್ಮ ಇನಿ ನಮ್ಮ ತೆರಿ ಉಂಡದು ಸರಿತನ ಪೂರ ಸರಿ ತಮೇರಿ ಒಂಜಿ ಸರಿ ಇತ್ತಂಡ ಪೂರ ಸರಿ ನೀನು ತಮೇರಿಜ್ಜಿ ಇನಿ ಸರ್ಕಾರಗೆ ತಮೇರಿಜ್ಜಿ MP MLA ಕಲೆಗೆ ತಮೇರಿಜ್ಜಿನಿ ಅಂಚಿನ ಪರಿಸ್ಥಿತಿ ನಮ್ಮ ಉಲ್ಲ ಈಗಿಂದಂಡ ನಮ್ಮ ಮಾರ್ಗದ ವ್ಯವಸ್ಥೆ ಪುರ ಇಂಚ ಪೂಜಿ ಈ ಗಲ್ಫ್ ಕಂಟ್ರಿಗೆ ಯಾನು ಕೊಡೆ ಕುವೈಟ್ ಪೋದು ಬತ್ತೆ ಅಲ್ಪದ ಒಂಜಿ ಮಾರ್ಗೋಲೇನು ಮತ್ತ ತುಂಡ ಅವ್ಳು ಒರಿಯೇ ತಮೇರಿ ಆಯ್ ಕಿಂಗ್ ಒರಿಯೇ ತಮೇರಿ ಅಂಚ ಅದು ಎಂಜಿನಾತನ ಕೇಂಡ ಆಯ್ ಪನ್ಯ ಮಾತೆರ್ಲ ಕೇನೋಡಿ ಕೇಂಜಿಂದಾಂಡ ಪೆಟ್ಟು ಅಂದ ಆಯ್ ದೀನ ಎತ್ತಿನ ಪೆಟ್ಟು ಒಂಜಿ ತುಂಡು ರಡ್ಡು ಮೂಲಂಚತ್ತು ಮಾತೆರ್ಲ ದಿಪ್ಪಿನಿ ಮಾತೆರ್ಲ ದಿಪ್ಪುನು ಪ್ರತಿಯೊಂದು ವಿರೋಧ ಪ್ರತಿಯೊಂದು ಎಕ್ಕಲ ಪ್ರತಿಭಟನೆ ಪ್ರತಿಯೊಂದು ದಾಮರ್ಲ ತಿನ್ಪಿನಿ ಜಲ್ಲಿಲ್ಲ ತಿನ್ಪಿನಿ ಪೊಯ್ಯೆಲ್ಲ ತಿನ್ಪಿನಿ ಇಂಚಿನ ಸ್ಥಿತಿಟ್ಟು ದಾದಾತನೊಂದು ಕೇಂಡ ನಂಕ ತಮೇರಿ ತತ್ತದುಂಡು ಎಂದು ಅರ್ಥ ಡಾಕ್ಟ್ರೆ ಅಕೇರಿಗೆ ನಮ್ಮ ಅತಿತ್ತೆ ನಮ್ಮ ಜವಣೆರಡ ಕೇನೋಡು ನಂಗೆ ಈ ತಾಂಗಲ ತಮೇರಿಲ್ಲ ಬೊಡ್ಚ ದೇವನ್ನಗ ಅವು ಮಾತ ತತ್ತು ಬೋತಿನಂಚಿನ ಈ ಹೊಸ ಶಬ್ದವನ್ನ ಇಂಚಿನ ಅರ್ಥ ಅಂದ್ ಒಂದು ಅಲ್ಪ ಮಾತ ಉಂಡು ಬರ್ಪಣ ವಿಚಾರನ ಜವನೆಲ್ಲ ಕೇಂಡವನ್ ಬೇರೆ ಮಕ್ಕಳಿಗೆ ಮರಲ್ಲದಾದ ಆಕಲೆ ತಾಂಗ್ ಬಂಡದಾದ ಗೊತ್ತು ತಮೇರಿ ಬಂಡದಾದ ಆ ವಿಚಾರ ನಮ್ಮ ಆಗಲ್ಲ ದುಮ್ಮುದಿಯ ದುಮ್ಮುದಿಯ ಮಾತೆಲ್ಲ ಕುಡು ಕುಟುಂಬದ ವ್ಯವಸ್ಥೆ ಅವನು ಒಪ್ಪಿನಗಳು ಉಳ್ಳೇರು ಒಪ್ಪಿಯಂದಿನಗಳ ಉಳ್ಳೇರು ದೇವರೇ ಹೆಜ್ಜಿಯಿಂದ ಮಾಡ್ಪನ ಉಂಡು ಆ ಅಂಚ ಆ ದಿಪ್ಪನಾಗ ಈ ತಾಂಗಿ ಬೊಕ್ಕ ತಮೇರಿ ನಂಗೆ ದಾಯಗೆ ಬೋಡು ಯೋಚನೆ ಮಾಡ್ಕೊಡು ಆ ನಮ್ಮ ಕುಟುಂಬ ವ್ಯವಸ್ಥೆ ಹಿಡಿದು ಚೂರು ಡಾಕ್ಟರ್ನ ಪಾತೆರದ ಅಡ್ಡು ಪಿದಾಯ್ಪೋದು ಪಾತೆರನು ಅಂಡ ಆ ನಮ್ಮ ದೇಶೋಡೆ ಆವಡು ಅತ್ತಡ ರಾಜ್ಯೋಡ ಆವಡು ಅತ್ತಡ ನಮ್ಮ ಊರುಡ ಆವಡು ಈ ಜಾತಿ ಸಂಘಟನೆಲು ಪುಂಡು ಈ ಜಾತಿ ಸಂಘಟನೆಲು ಇನಿ ಎಂಚಿನ ಆತನೊಂದು ಕೇಂಡ ಆ ಜಾತಿ ಸಂಘಟನೆಲೇ ಇಡೀ ನಮ್ಮ ದೇಶದ ರಾಷ್ಟ್ರ ಸಂಘಟನೆಗೆ ತೊಂದರೆ ಆಪಿನಂಚಿನ ಸ್ಥಿತಿ ನಂಗೆ ಬೈದನು ಮುಂದೋ ತಮೇರಿ ತತ್ತದು ಖಂಡಿತ ತಾಂಗ್ ತಪ್ಪುನಿಯಪ್ಪ ತಮೇರಿ ತತ್ತದು ಯಾನುದೇನು ದಾಯಪನೊಂದುಲ್ಲೆ ಅಂದು ಕೇಂಡ ಒವ್ವೇ ಒಂಜಿ ಸಮುದಾಯಡು ಒರಿ ಬಣ್ಯಕೇನು ನಂಚಿನ ಸ್ಥಿತಿ ನಿಜ್ಜಿ ಒವ್ವೇ ಒಂಜಿ ಸಮುದಾಯದ ತೊಂದ್ರೆ ಆಯ್ ಒರಿಯೇ ಆಯ್ ಒಂಜಿ ಪನ್ಯನ ಆಯ್ ಕೇನೋಡು ದುಂಬಿತ್ತದು ಒಂಜಿ ಕಾಲೋಡು ಸಂಘಟನೆದ ಆ ಜಾತಿ ಸಂಘಟನೆ ಶುರುವಾಪಿನ ಕಾಲೋಡು ಇತ್ತಂಡು
ಆಯ್ ಒರಿ ಪನ್ಯೇನು ಮಾತೆರ್ಲ ಒಪ್ಪಿಯೊಂದಿತ್ತೇರು ಖಂಡಿತ ಒಡೆಮುಟ್ಟ ಅಂದ ಪನ್ನಾಗ ಎಂಕ್ ಭಾರಿ ಯಾನು ಪುಗಾರ್ನು ಏರೇನು ಅಂದ್ಕಂಡೆ ಈ ಮೊಗವೀರ ಜನಾಂಗ ಆ ಪಟ್ನ ಅಕಲು ಒಂಜಿ ಆಪಿನಂಚಿನ ರೀತಿ ದುಮ್ಮು ತುಂಡ ಅಕಲ್ನ ಗುರ್ಕಾರನ ಅಕಲನ ವ್ಯವಸ್ಥೆಯನ್ನು ತುಳುಂದಾಂಡ ಆ ರಂಪೊಡಿದ ವ್ಯವಸ್ಥೆಯನ್ನು ತುಳುಂದಾಂಡ ದೇವಣ್ಣಗ ಅಕಲ್ನ ವೃತ್ತಿ ಮಲ್ಪುನ್ಲ ಅಕಲು ಸಮೂಹ ನಂಚಿನ ರೀತಿಡ್ ಆ ಕೂಡುದು ಮಲ್ಪುನಂಚಿನ ಆ ಒಂಜಿ ವ್ಯವಸ್ಥೆಡ್ ಆಯೇ ಆ ಪಟ್ನದ ಗುರ್ಕಾರೆ ಆಯ್ ತಮ್ಮಲೆ ಆಯ್ ತಮೇರಿ ಆ ಊರುಗು ಆಯ್ ಪಣಿನೇನು ಏರ್ಲ ಮೀರು ನಂಚಿನ ಸ್ಥಿತಿ ಇಜ್ಜಿ ಇದಿಕ್ಕಲಾವು ಆ ಸಮುದಾಯಡು ನಡತೊಂದು ಬರೋದುಂಡು ಅವೇನು ನಮ್ಮ ನಿಜವಾದ ಕೆಲವುದೇನು ನಮ್ಮ ಅನುಕರಣೆ ಮಲ್ಪುಡು ತೂವೋಡಾಪುಂಡು ನಮ್ಮ ದಾಯಕೇಂಡ ಒಲ್ಪ ವಾ ಸಮುದಾಯೋಡು ತಮೆರಿಜ್ಜಿ ಆ ಸಮುದಾಯ ಚಿಪ್ಪುರು ಚೂರಾಪುಂಡು ಅಲ್ಪ ಸಂಘಟನೆಗೆ ಬಲನೇ ಉಪ್ಪುಜಿ ಅಂಚೆನೆ ಇಡೀ ನಮ್ಮ ತೂಣುಂದಾಂಡ ದೇಶದ ಸಂಘಟನೆ ದೆಪ್ಪುಲೆ ಏತು ದೇಶೋಡು ಹೆಚ್ಚೆಚ್ಚ ಸಂಘಟನೆಲು ಆ ಒಂದು ಪೋಪುಂಡು ಆತು ಬಿಕ್ಕಟ್ಟುಲ ಆ ಒಂದು ಪೋಪುಂಡು ಆತು ತೊಂದರೆಲ ಆಪುಂಡು ಉಂದುಲ ಆ ತಾಂಗ್ ಬೊಕ್ಕ ತಮೆರಿಗೆ ಅವು ಎಂಚಿನ ಅದುಂಡು ಐಕ್ಯ ತಾಂಗ ಅದು ಪೂಡ ಅವು ಈ ರೀತಿ ಮೊಗವೀರ ಸಮಾಜದ ಬಗ್ಗೆ ಪಾತ್ರೆ ಅಪಗ ಅಲ್ಪ ಇತ್ತ ಹೊರ್ತಿ ಪೊಡಿಂಜ ಉಲ್ಲಾಲು ಒಂಜಿ ಇಲ್ಲಾಡು ಕಂಡನೆ ತೀರ್ಪೋತುಂಡು ಅಪ್ಪೆಮ್ಮೆ ಪ್ರಾಯದಕ್ಕಳು ಅಕಲಿಗೆ ದಾಲ ಆಧಾರ ಇಜ್ಜ ಅಂದಿನಂಚಿನ ಪೊರ್ತುಡು ಈ ಮೊಗವೀರ ಸಮಾಜದ ಒಂದು ವ್ಯವಸ್ಥೆ ಇತ್ತನು ಅವು ಇಂಚ ಬಂದಾಗ ಬಲೆಟ್ ಬೂರಿನ ಮೀನಿದ ಒಂಜಿ ಪುಡ ಮೀನ್ ಕೊರಂತ ಅಕಲ್ನ ಜಾಲ ಹಿಡ್ದಿಪ್ಪ ಇಂಚಿನ ಒಂಜಿ ವ್ಯವಸ್ಥೆ ಒಂದು ಒಂಜಿ ಅಕಲ್ನ ಬಾರಿ ಮಲ್ಲ ಒಂಜಿ ಜವಾಬ್ದಾರಿ ಇನ್ನಿತಾವು ತತ್ತು ಪೋತುಂಡು ಅವು ಬೇತೆ ವಿಷಯ ಅಂಡ ಆ ತಾಂಗ್ ಕೊರ್ಪುನಂಚಿನ ವ್ಯವಸ್ಥೆ ಆ ಕುಟುಂಬ ಅಲ್ಲಿಗೆ ಬದುಕರೆ ಅಂಚಿನ ಒಂಜಿ ವ್ಯವಸ್ಥೆ ಮಲ್ಪುನಂಚಿನ ಒಂಜಿ ತಾಂಗ್ ಕೊರ್ಪುನ ವ್ಯವಸ್ಥೆ ಇತ್ತು ಐಟು ಯಾನ್ ದಯಪಂಡ ಎಂಕ ಅವಿನ ಬಾರಿ ಅವಿನ ಎನ್ನನಾಗ ಈ ಖುಷಿ ಆಪಣಿನಿ ಒಂಜಿ 55 ವರ್ಷದ ಪಿರಾವು ಯಾನ್ ಅಕಲಿನ ತೂತಿನ ವ್ಯವಸ್ಥೆ ಒಂಜಿ ಬಾಬು ಗುರ್ಕಾರೆ ಪನ್ಪಿನಾರೇನು ತೂತಾಯನ ಎಂಚಿನ ಒಂಜಿ ಏನ್ ಕೆಂಡ ಆರ್ನ ಎದುರು ನರಮಾನಿಯರು ಉಂತುಜಿ ಯೋಕುಲು ಬುಡಿ ಆರ್ನ ಎದುರು ಜವನೇರು ಎಂಚಿ ಜವನೇರು ಕೆಂಡ ರಂಪಣಿ ಒಯ್ತದ ಅಕಲ್ನ ಕೈತ ತಟ್ಟುಲು ಪೂರ ಎತ್ತಲೆ ಕೊಪ್ಪುಡು ಇತ್ತು ತೋರ ಉಪ್ಪುಡು ಆಂಡಲ ಆರು ಗುರ್ಕಾರಿ ಬತ್ತಿ ಸಾತಿಗೆ ಅಲ್ಪ ನರಮಾನಿವರಿ ಉಂತುಜಿ ಅಂಚಿತ್ತಿನ ವ್ಯವಸ್ಥೆ ಇನಿ ಇತ್ತುನಂದಾಂಡ ಇಂಚಿನ ಸ್ಥಿತಿ ನಂಗೆ ಬರ್ಪೈದ ಇಂಚಿನ ಸ್ಥಿತಿ ಖಂಡಿತ ಬರ್ಪ ಅವ್ಲ ಅವು ಸಡಿಲ ಆತನಿತ್ತ ಅದಕ್ಕೆ ನಟ್ಟ ಒಂದು ಪುದಾರ ಆ ನಟ್ಟ ಅನ್ಬಿಡ ಒಂದು ಪುದಾರ ಒಂದು ಕೊರೊಂದಿತ್ತೆ ತುಲೆ ಅವು ತುಲೆ ಊಲ ಇನಿಕೇನು ಗತಿಜ್ಜಿ ಆ ಸಮುದಾಯ ಇನಿ ದಾದಾತನಂದು ಕೇಂಡ ಸಮುದಾಯ ಪೂರ ಸಂಘಟನೆಯಲ್ಲಿ ಹೆಚ್ಚಾದು ತುಂಡಾದು ದೇಪಂಡ ಈದಾನೆ ಮಲ್ಲೆ ಪನ್ಪಿನೇ ಕಾಲ ಬೈದು ಆಯ್ದಾನೆ ಮಲ್ಲೆ ಸುಧೀರ್ ಶೆಟ್ಲವೇನೆ ಬರೀ ಒಂದು ಮೊಗವೀರ ಸಮಾಜ ಏ ಪೊಗ್ಲ ಉದಾಹರಣೆ ಅದು ಖಂಡಿತ ಉದಾಹರಣೆ ಯಾನವೇನು ಎಂಕ ಆಯ ನೆನಪಾಂಡು ಕೇಂಡ ಆ ಸಂಘಟನೆದ ವಿಷಯಡು ತಾಂಗ್ ಬೊಕ್ಕ ತಮೇರಿಡ್ ಕಲ್ಪುನಂಚಿನ ಆ ಸಮುದಾಯ ಐಕ್ ಬಾರಿ ಮಲ್ಲ ಒಂಜಿ ಉದಾಹರಣೆ ಬೇತೆ ಇಲ್ಲೆಲ್ಲ ನಮ್ಮ ನಾಗರಿಕತೆ ಮೂಲದ ಕೆಲವು ಸಂಘಟನೆ ಸಮುದಾಯಗಳು ಉಳ್ಳತ್ತ ಅಕಲ್ಡ ಇದಿಕ್ಕಲ ಆ ಒಂಜಿ ರೀತಿದ ತಮೇರಿ ತಾಂಗ್ ಉಂಡು ಅಕಲೆ ತಮೇರಿ ಉಂಡು ಅಕಲಿಗೆ ವಿದ್ಯೆ ಉಪ್ಪಂದೆ ಕುಲ್ಲು ಅಕಲ್ಡ ಕಾಸು ಉಪ್ಪಂದೆ ಕುಲ್ಲು ಅಕುಲು ಜಪುಡೋಡು ಬದುಕುದು ಪರೆಯಾವು ಆಂಡಲ ಅಕಲ್ ನೆಟ್ಟು ಒಂಜಿ ಗುರ್ಕಾರಗ ಮರ್ಯಾದೆ ಕೊರ್ಪಿನಂಚಿನ ವ್ಯವಸ್ಥೆ ಅಕಲ್ಡ ನ್ಯಾಯ ತೀರ್ಮಾನದ ಕಟ್ಟೆಲ ಉಂಟು ಕೋರ್ಟ್ಗೆ ಪೋಂದೇನೆ ಅಲ್ಪ ನ್ಯಾಯ ತೀರ್ಮಾನ ಒಂದು ಡಾಕ್ಟರ್ ಪನ್ಯ ನೂದೇಕು ನೂತ್ ಸತಿ ಏಪ ಮನುಷ್ಯಡ ಕಾಸ ಅಂಡುಲೆ ಅಪಗಾಯಗೆ ತಮೇರಿ ಬೊಡ್ಚಿ ಅಪಗಾಯಗೆ ಗುರ್ಕಾರಿ ಬೊಡ್ಚಿ ದುಡ್ಡೇ ತಮೇರಿ ಆತನ ಅಪಗಾಯಗೆ ಎನ್ನ ಇಬೆ ಸಮುದಾಯದ ಎನ್ನ ಜಾತಿದವರಿ ಲೀಡರ್ ಎನ್ನ ಗುರ್ಕಾರೆ ಅವು ಆಗಿ ಬಡ್ಚಿ ದಾಯದಿಂದ ಕೇಂಡ ಐಕ್ಲ ಕಾರಣಲ ಉಂಡು ಆ ಜಾತಿದ ಗುರ್ಕಾರಳಿ ದಾದ ಮಲ್ಪುವೆ ಎಂದು ಕೇಂಡ ಆಯ ಆಯ್ತ ಲೇಬಲ್ ಪತ್ತೊಂದಾಯ ಕಾಸು ಮಲ್ಪುವೆ ಲೇಬಲ್ ಪತ್ತೊಂದಾಯ ಅಧಿಕಾರದೇತನುವೆ ಅಂಚಿತ್ತಿನ ಪೂರ್ತುಡು ತಾಂಗ್ ತಮೇರೆ ಅವು ಅಜೆ ತತ್ತದು ಪೋಪಿನಂಚಿನ ಕಾಲ ಆಂಡಲ ಡಾಕ್ಟರ್ ಪಣ್ಣಲ್ಕ ಜವನೇರು ಇನಿ ನೆನಪುದಿ ಓಡು ನಮ್ಮ ಬದುಕು ಹಾಳಾವೊಂದುಂಡು ಕುಟುಂಬ ವ್ಯವಸ್ಥೆ ಹಾಳಾವೊಂದುಂಡು ಅಂಚಾದು ಮನಸ್ಸು ಹಾಳಾವೊಂದುಂಡು ಆರೋಗ್ಯ ಹಾಳಾವೊಂದುಂಡು ಪೋಡಿಗೆ ಒಂಜಿ ರೀತಿಯ ಪೋಡಿಗೆ ಆರೋಗ್ಯ ಹಾಳಾವೊಂದುಂಡು ಇದು ತುಲೆ ಇನಿ BP ಶುಗರ್ ಆತದ ಸೀಕುಲು ಪೂರ ಬರ್ಪಿನಿ ಮನ್ಪಿನಿ ಪೂರ ಬರ್ಪಿನಿ ಹೋಯ್ತು ಪೋಡಿಗೆಡು ಸ್ಟ್ರೆಸ್ಡ್ ಬರ್ಪಿನಿ ದುಮ್ಮ ಅಂಚತ್ತು ಪೋಡಿಗೆ ಎತ್ತಜಿ ಆಯ್ ಪೊಲೀಸ್ ಸ್ಟೇಷನ್ ಪೋಡು ಬನ್ಪಿನ ಪೋಡಿಗೆ ಎತ್ತಜಿ ಮಾಮುಡ ಬನ್ಪೆ ಅಂದು ಅಂದ ಆಯೆ ತಮ್ಮಲ ಎಂಚ ಪನೊಂದಿತ್ತೆ ಯಾನುಲ್ಲ ಪೋಡಿಚ್ಚಿ ಯಾನುಲ್ಲ ಇದಾಲ ಪೋಡಿಚ್ಚಿ ಪಿರಾಡ್ದು ಯಾನುಲ್ಲ ಅನ್ಪಣ ಭರವಸೆ ತಾಂಗ್ ಕೊರೊಂದು ಆತು ಪನ್ಪಿನಂಚಿನ ತಮೇರಿ ತಾಂಗ್ ಇನಿ ತತ್ತದ ಪೋಪಿನಂಚಿನ ಪೊರ್ತುಡು ನಾನಾ ವರ ಅವೇನು ಒಂಜಿ ಚೂರು ನಮ್ಮ ಮನಸ್ಸು ಬದಲ್ ಮಲ್ತಂಡ ನಂಗೆ ಆಪುಜಿಂದ ಪನ್ಪಿನ ದಾಲ ಇಜ್ಜವು ಅತೆ ಪ್ರತಿ ಸಮುದಾಯಡ್ಲ ಗುರ್ಕಾರನ ಒಪ್ಪಿನಂಚಿನ ಸ್ಥಿತಿ ಬರು ಪ್ರತಿ ಕುಟುಂಬಡ್ಲ ಒಂಜಿ ಹಿರಿಯಕಲೆನ ತಮೇರಿನ ಒಪ್ಪಿನಂಚಿನ ಸ್ಥಿತಿ ನಂಗೆ ಕನಪಿನ ಸಾಧ್ಯತೆ ಉಂಡು ಪನ್ಪಿನ ಪಾತೆರನ್ನು ಪಂಡೊಂದು
ಭಾರಿ ಒಂಜಿ ಎಡ್ಡೆ ವಿಷಯ ಒಂದು ಡಾಕ್ಟರ್ನ ಬಾರಿ ಮೋಕ್ಯದ ವಿಷಯ ಆರು ಕೊರ್ತಿನ ವಿಷಯ ಬಾರಿ ಎಡ್ಡೆ ರೀತಿಯ ಪಟ್ಟಂಗ ಪಾಡಿಯರು ಆ ಲೆಪ್ಪು ಕೊರಿಯರು ಆ ಜನಕುಲಿಗೆ ಬೋಡು ಪನ್ಪಿನ ಉಂಡು ಆ ತುಳುಟು ಪ್ರತಿ ಒಂಜಿಲ ಉಂಡು ಪನ್ಪಿನಕ್ಕೆ ಒಂದೊಂಜಿ ಉದಾಹರಣೆ ಆಯ್ತಾ ಒಟ್ಟಿಗೆ ಏನೊಂಜಿ ನೆನಪ ಇಂಚೆ ಮಾಡ್ತೀನಿ ಬಂದಾಗ ಈ ಬಡವೆರೆಗೆ ಈ ಮಲ್ಲಕ್ಕಲು ಒಂಚೂರು ತಾಂಗ್ ಕೊರು ತಮೇರು ಕೊರಿದ ಆಜಿಡ್ಲ ಅಕಲ್ನ ಜೋಕ್ಲಿಗೆ ವಿದ್ಯೆ ಕಲ್ಪರೆಗೆ ಅಕಲ್ನ ಆರೋಗ್ಯ ಪರಿಸ್ಥಿತಿ ಒಂತೆ ವ್ಯವಸ್ಥೆ ಬೋರ್ಡ್ ನಮ್ಮ ಮನಸ್ಸಿನ ಬೋರ್ಡ್ ಅಂದು ಇನಿ ಬಡವೇರಿನ ಮಲ್ಲಕ್ಕುಲು ತಾಂಗುನತ್ತು ತರ್ಪುನು ಅಂಚಿತ್ತಿನ ಸ್ಥಿತಿಟ್ಟು ನಂಗೆ ಇನಿ ಬತ್ತದ ಪೋತುಂಡು ಅಂಚಾದ ಎಂಕುಲು ಒಂದೊಂಜಿ ಬಿತ್ತು ಪಾಡುನು ಮಾತ್ರ ಆಂಡ ಅವಿನ ಬುಲೆಪಾವುನಂಚಿನ ಜವಾಬ್ದಾರಿ ಏರಿಕೆ ಪಂಡ ನಮ್ಮ ಟಿವಿದ ಆ ವೀಕ್ಷಕರು ಏರುಲ್ಲೇರೆ ಅಕಲಿಗೆ ಒಂದು ಪಂಡೊಂದು ಎಡ್ಡೆ ವಿಷಯನು ಡಾಕ್ಟರ್ ಕೊಡ್ತೇರೆ ಎಡ್ಡೆ ವಿಷಯ ಪಟ್ಟಂಗ ಪಾಡ್ಯಾರೆ ನಂಗೆ ಮಾದಿರನ ಪದೊಟ್ಟು ಒಂಜಿ ವಿಷಯ ಬರ್ಪುಂಡು ಯಾಕಡೆ ಬತ್ತ ನಾವು ಅಂಚ ಇಂಚ ಪನರೇವ ಆಣು ಮಲ್ಪುನ ಎಂಚಂದು ಪನ್ಪೆಕೇನಿ ಏಸ ಕಟ್ಟುನ ಆ ಅಂಚ ಇಂಚ ಪಣರೇವ ಪುಣ್ಣು ಮಲ್ಪುನ ಆ ಎಂಚಂದು ಪನ್ಪೆಕೇನಿ ಏಸ ಕಟ್ಟುನ ಆ ಪುಣಿದಾಂತಿ ಕಂಡಲ ತಮೆರಿದಾಂತಿ ಪೊಣ್ಣುಲ ಪುಣಿದಾಂತಿ ಕಂಡಲ ತಮೆರಿದಾಂತಿ ಪೊಣ್ಣುಲ ಮನಸ್ಸು ದಾಂತಿ ಒಣಸುಲ ಆ ಪನ್ಪೆಕೇನಿ ಮಾದಿರ ಆ ಅಂಚ ಇಂಚ ಪಣರೇವ ಅಕುಲು ಮಲ್ಪುನ ಆ ಎಂಚಂದು ಪನ್ಪೆಕೇನಿ ಏಸ ಕಟ್ಟುನ ಆ ಪಚ್ಚ ಪಜಿರಿಲತ್ತು ಕೊಡಿಪು ಮುತ್ತು ಮುರ್ಕುಂಡು ಆ ಮಿತ್ತು ಮಿತ್ತು ಪೋಪಿಲಕನೆ ತಿತ್ತು ಬೂರುಂಡು ಅಂಚ ಇಂಚ ಪನರೇವ ಆಣು ಮಲ್ಪುನ ಆ ಎಂಚಂದು ಪನ್ಪೆಕೇನಿ ಏಸ ಕಟ್ಟುನ. MRP ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.